ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ. ಪೆದ್ದಿ ಬೆಟ್ಟಿಗೆ ಬಾಳೆ ಬುಲ್ಪುಂಡೆ ಗೊತ್ತುಂಡೇರಿ ಪ್ರಪಂಚ ಉಂಟು ಬುಲ್ಪುನೆಗೆ. ಅಯ್ಯೋ ದೇವರೇ, ನನ್ನ ಮನೆಯನ್ನು ನಡುಕು ಬತ್ತೆ ತಾಯ ನನ್ನ ಇಂಚಿನ ಮಾತ ತುಯ್ಯರಂಡು ಸೈತಿ ಬುಕ್ಕ ಪುನಃ ಮಣಿಪೂಜಿದೆ ಒಪ್ಪ ದೇವರೇ ಹೊರ ಪೋಯ್ದಿರಿ ಅತ್ತ ನನ್ನ ಮಕ್ಕಳು ಇಂಜಿನ ಬೋರ್ಡ್ ಸೈಯಾಡು. ನಮ್ಮ ಕುಟುಂಬ ಇಪ್ಪನೋಲ್ ಗೊತ್ತುಂಡ ದಕ್ಷಿಣ ಆಫ್ರಿಕಾ ಒಂದೋ ಅಂಚೆ ಇರಿ ನಮ್ಮನೆ ಕಪ್ಪ ಕಪ್ಪು ನಿನ್ನ ಅಮ್ಮನೆ ಕಪ್ಪು ಮೂಲೆ ಕೈ ಮಾಡ್ರೆ ಹಾಲು ಕಪ್ಪಾದರೇನು ಅಕಾಲು ಕಪ್ಪೆ ಇಟ್ಟಲ್ಲ, ಅರ್ಬು ಡೊಂಕಾದರೇನು ಸೀಪೆ ಡೊಂಕೆ ಇಟ್ಟಲ್ಲ. ಅಯ್ಯೋ ಕೇಸಾವ ಏ ನೆಕ್ಕ ಒಂದು ಗರಿ ಅದಲ್ಲ ಆಯ್ಕೆ ಇಂತಿ ಪಾತ್ರ ಚಿಂಬ್ಯ ಎನ್ನ ಬಾಯಿಡ್ ಬೊಕ್ಕ ದಾದ ದಾದ ಬರ್ಪುಣ ಬೊಚ್ಚನ್ನ ತುಂಬೆ ಎದ್ದೆಂತನ ಬರ್ಪುಣ ಕಮ್ಮಿ. ವೈದ್ಯೋ ನಾರಾಯಣ ಹರಿ ಅವು ಎನ್ನ ಅಮ್ಮೇರು ವೈದ್ಯೋ ನಾರಾಯಣ ರೈ ಜಾತಿ ಮಲ್ತನ ಅನ್ನಂದ ಬಂಟರ್ ನಕುಲ್ ದಾದ ಅನ್ಪೊಡಿಯ ಅಲ್ಪೊಡು ಬೆನ್ನಿದ ಬೇಳೆ ಅನ್ಪೊಡು ವಾ ಬಂಟರ್ ನಕುಲ್ ಬೆನ್ನಿದ ಬೇಳೆ ಅನ್ಪೇರು ಬಾಗತಿಗೆ ಅನ್ಪುಜೇರ ಅಲ್ಪೇರು ಆ ಮರಕಲ್ಲೇರು ದಾದ ಅನ್ಪೊಡಿಯ ಬಾಗತಿಗೆ ಮಾತ್ರ ತೋಜುನ ಏಸ ಅನ್ಪುಜೇರ ಏಸ ಮಲ್ಪಣಕಲ ವಿಚಾರ ಪಾತೇರೆ ಎನ್ನ ಜಾಗೃತ ಶೆಟ್ಟಿಗಾರ ನಕುಲ್ ಎಂಜಿನ ಮಲ್ಪೊಡ ಇನಿ ಶೆಟ್ಟಿಗಾರ ನಕುಲ್ ಕುಂಟು ಕುಂಟು ಒಂಜಿ ತುಂಡು ಕುಂಟು ಬೊಲ್ಲು ದೀಪ ಮಾರೆ ಆ ಶೆಟ್ಟಿಗಾರ ನಕುಲ್ ಅಲ್ಲ ಒಂಜಿ ತುಂಡು ಪೂರಾ ಆಟೋಡಿ ಏಸ ಅನ್ಪುನಿ ಕೂಡ ಈ ಏನಡ ಜಾತಿ ಕೇಶವ ಕೇಶವ ಕೇಸು ಓ ಓ ಕೇಶವ ಎಂಕೇತ ಎಲ್ಲ ಅನುಮಾನ ಉಂಟು ನೆಟ್ಟು ದೀಪಗ ದೀಪಗ ಮಲ್ಲೇಜಿ ಒಂಜಿ ನಮ್ಮ ತುಳುನಾಡದ ಮಾತಾ ದೈವಲೆ ನೀಂದು ಅಸನಾಗು ವಿಶೇಷನಾಗು ಅಸನಾಗು ವಿಶೇಷನಾಗು. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Shambhu Mano Preeti Shankari Ambike Shri Lalite Shankari Ambike Shri Lalite. Shankari Ambike Shri Lalite Shankari Ambike Shri Lalite. ಕಂಬು ಕಲ್ಟೇಣಿಗೆ ಇಂಪನಿತ್ತು ಪೊರೆ ಕಂಬು ಕಲ್ಟೀಣಿಗೆ ಇಂಪನಿತ್ತು ಪೊರೆ ನೋಬಿದ ಭಕ್ತರ ಬೆಂಬಿಡರು ಕಂಬು ಕಲ್ಟಿಣಿಯೇ ಇಂಪನಿತ್ತು ಪೊರೆ ನಂಬಿದ ಭಕ್ತರ ಬೆಂಬಿಡರು ಶಂಭು ಮನೋಪ್ರೀತಿ ಶಂಕರಿ ಅಂಬಿಕೆ ಶ್ರೀಲಲಿತೆ ಶಂಕರಿ ಅಂಬಿಕೆ ಶ್ರೀಲಲಿತೆ. ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ತಾನಲ್ಲ ತನ್ನದಲ್ಲ, ತಾನಲ್ಲ ತನ್ನದಲ್ಲ, ಆಸೆ ತರವಲ್ಲ ಮುಂದೆ ಬಾಹುದಲ್ಲ. ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು. ಸ್ವಾಮಿ ಈಸರ ದೇವರೇ ಹಿರೇ ಕಾಪುಲೆ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಜನ ಏರು ಗೊತ್ತಾಂಡೆ ಏರು. ಯಾನಿ ಮಾಬಲಿ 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 ಪಂಡ ಬಾರಿ ಶಕ್ತಿ ಇತ್ತು ನರಮಾಣಿ ಮಹಾಬಲ ಮಾಬಲಿ ಸರಿ ಇಸರ ದೇವೇರ್ನ ಪುದಾರ್ ಬೊಕೊಂಜಿ ಇಸೆಯ ಬೇರೆ ತೆರಿನ ಕುಲೊಂಜಿ ಪಾತೆರ ಪಂತೇರಿ ಕಲ್ಲಡಿತ ಕಪ್ಪೆಗು ರಾಪುನ ಪಕ್ಕಿಗು ತಿನಸು ಕೊರ್ಪುನಂಚಿನ ದೇವೇರು ಈ ಪ್ರಪಂಚೋಡು ಪ್ರತಿಯೊಂಜಿ ನರಮನೆಯರ್ಗಿಲ್ಲ ಬದುಕೇರೊಂಜಿ ಅವಕಾಶ ಮಲ್ತು ಕೊರ್ತೀರಿ. ಬದುಕೊಡ ನಂಚಿನ ಬದುಕನ್ನು ಬದುಕು ಲೆಕ್ಕನೆ ಬದುಕಂಡ ಬದುಕಿ ಅರ್ಥ ಖಾಲಿ ಬದುಕು ಬದುಕೊಡ ನಂಚಿನಂಜಿ ಬದುಕನು ಬದುಕೊಡ ಲೆಕ್ಕನೆ ಬದುಕನ ಮಾತ್ರ ಇನ್ನು ಬದುಕು ಮನ್ಪೇರು. ಈಚಿನ ನಾಲ್ಕು ಅರ್ಧ ಮುರ್ಗೋಲು ಬದುಕು ಜನ, ನಾಯಿ ಬದುಕು ಜ, ನರಮನೆಗೆ ಅಂಚ ಬದುಕೇರ ಆಪುಂಡ ಆ ಪುಜಿ ನರಮನೆ ಅದು ಪುಟ್ಟಿನ ಹಿಡ್ದು ಬುಕ್ಕ ಆ ಎಂಚಿನ ಒಂಜಿ ಮಲ್ ತೊಂಪೋಡು ಒರಿಯಾಗ ಒಂಜಿ ಉಪಕಾರ ಮಲ್ಪೇರ ಆಯ್ಜಿನ್ನ ತೊಂದರೆ ಜನ ಉಪದ್ರ ಒಂಜಿ ಬಗ್ಗೆ ಮಲ್ಪೇರೆ ಪೋಯ ಅತ್ತ ಮುರ್ಗೋಲೆಗಳ ನರಮನೆಗಳ ವ್ಯತ್ಯಾಸ ಹೋಗುತ್ತುಂಡಿ. ಎಂಚಿನ ಪಲ್ಯ ತುಕ ಎಂಚಿನ ಪಲ್ಯ ಮುರ್ಗೋಗಳ ನರಮನೆಗಳ ವ್ಯತ್ಯಾಸ ಪಲ್ಯ ಇಂದೇ ಮುರ್ಗೋಲೆಗ್ ಮಾತ ಮಂಡೆ ಎದುರು ಆಯ್ತಾ ಅರ್ಥ ದಾದಾ. ಆ ನಿಕ್ಲಿ ಜೀವನೋಡು ನನಲ ದುಂಬು ಪೋಯರೆ ಉಂಡು. ನರಮ್ಮನೆಗ್ ಮಂಡೆ ಮಿತ್ತು ಐತ ಅರ್ಥ ದಾದಾ. ನರಮ್ಮನಿ ಎಪ್ಪಲ ಈ ನನ್ನ ಮಿತ್ತು ಪೋಯರೆ ಉಂಡು, ದುಂಬು ಪೋಯರತ್ತು ಈ ಕಡೆಕ್ ಮಿತ್ತು ಪೋಯರೆ ಉಂಡು ಒಂದು ದೇವೇರು ಸುರೂಕೆ ಉಂಡು ಮಲ್ತದ್ ಬಿಡ್ತೀನಿ ನರಂ. ಅಯ್ಯೋ ದೇವರೇ ಪ್ರಪಂಚ ಅಂತ ಪಂಡ ಎಂಚಿನನ್ನ ತುಳಿ ನರಮ್ಮನೆ ಅದು ಪುಟ್ಟಿನೆಡ್ದು ಬುಕ್ಕ ನಿಜವಾಯಿನ ಜೀವನ ಪಂಡ ಓವು ಗೊತ್ತುಂಡೆ ಏತನೇಟದ ಗೊತ್ತುಂಡೆ 15 ವರ್ಷ ಮುಟ್ಟದ ಜೀವನ ಮಾತ್ರ ಎಡ್ಡೆ ಜೀವನ. ವಾವಂಜಿ ಮಂಡೆಚಾನ್ಲ ಉಂಡನ್ನ 15 ವರ್ಷ ಮುಟ್ಟ ಜೋಕ್ಲೆ ತೂಲೆಗೆ ಕುಂಟಂಗಿಲಿ ಕುಂಟಂಗಿ ಬೋಡನ್ನೆಲ್ಲ ಇಲ್ಲಲೇ ಅರ್ಧದ ಕೊರ್ಪೇರಿ, ತಿನಿಯರ್ಲ ಇಲ್ಲಲೇ ಬೇಯ್ಪದ ಕೊರ್ಪೇರಿ, ಖರ್ಚಿಗ್ಲ ಇಲ್ಲಲ್ದಕ್ಲೇ ಕೊರ್ಪೇರಿ, ಇಲ್ಲಡೆ ಪೊರ್ತುಗನಗ ಒಂಜಿ ಪೋಂಡ ಬುಕ್ಕ ಮಾತ್ರ ಇಲ್ಲಲ್ದಕ್ಲು ಮಲ್ಪೇರಿ ಇಲ್ಲಲ್ದಕ್ಲಿ ಒಡೆ ಮುಂಡ ಜೋಡದ ಬಲ್ಲು ಸಮೇತ ಕಟ್ಟದ ಕಡಪುಡು. ಆತ ಐದು ಬುಕ್ಕ ಐದು ಬುಕ್ಕದ ಜನ್ಮ ಏರಿಗ ಬೇರೆ ಬೆನ್ನೋಡು. ಅಯ್ಯೋ ಏರ್ಗಳ ಪಾತೆರುಡು ಆ ಎಂಜಿ ಎಡ್ಡೆಡು ಪಾತೆರ್ನಲ ಆಯ್ಜಿ ಅಯ್ಯೋ ಬೆಚ್ಚೋಡು ಪಾತೆರ್ನಲ ಆಯ್ಜಿ ಐಪುಂಜಿ 1000 ತಪ್ಪು ನಾಡುನ ಜನಕ್ಕಳು ಐಡ್ದು ಬುಕ್ಕ ಅಂತೆ ಐಡ್ದಂತೆ ಮಲ್ಯಾನಗ ಅವು ನರಮನೆನ ಒಂಜಿ ಪೊನ್ನುಲೇನು ಮತ್ತ ತೂಡು ಕುಸಾಲು ಪಾತೆರುಡು ಹೆಚ್ಚು ಕಮ್ಮಿ ಅಂಡ ಬೆರಿ ಬೊಡಿ ಮಲ್ತು ನೋಡು ಐದು ಇಂಚು ಮಾತಾತೆ ಬೆನ್ನೋಡು ಇಲ್ಲಡೆ ಕೊನದು ಪಾಡೋಡು ಇಲ್ಲಿ ಕಟ್ಟೋಡು ಇನ್ನು ಮಾತ ದಾಯಗತೆ ನಾನೊಂಜಿ ಇಸೆ ಗೊತ್ತು ನನ್ನ ನರಮ್ಮ ಇಲ್ಲ ಅಂಚ ಗಡಿ ಗಡಿ ನೆನೆಪೂಟ ಇಲ್ಲಿ ಕಟ್ಟೋಡು ದಾಯ ಅಂಚತ್ತು ಇಲ್ಲಿ ಕಟ್ಟೋಡು ಇಂಚಿನ ಮತ ದಾಯ ಗೈಡ್ದು 15 ವರ್ಷದ ಉಳೈಡೆ ಇತ್ತನ ಎಡ್ಡೆ ಆತ ಸತ್ಯ ಎಂಕೋರ ರಾಪನೆ ಏನ್ ಜೋಕಲಾದೆ ಇಪ್ಪುಡ್ತೀನಿ ಮಲ್ಲೆ ನಂಜಿ ತಪ್ಪ ತಪ್ಪ ಆಪನೆ ಅಂಚ ಬೊಕ್ಕ ಎಂಚಿನ ಗೊತ್ತುಂಡಿ ನರಮ್ಮನೆ ಅನ್ನ ಜನ್ಮದ ಆತ್ಮಲ್ಲ ಒಂಜಿ ಕುರ್ತೆಲಿ ಜನ್ಮ ಮನ್ಪುನೋ ಬೇತೆದ್ದಿಲ್ಲ ದಾಯಿ ನರಮಾನಿ ಜನ್ಮ ಪನ್ಪುನುಂಡತೆ ಪ್ರತಿ ಒಂಜಿ ನರಮನಿಯಾಗ್ಲ ನಂಜಿದ್ದೆನ್ನ ನರಮಾನಿದ್ದೆನ್ನ ನಂಜಿದ್ದೆನ್ನ ನರಮಾನಿ ಉಂಡ ಇದ್ದಿ ನಂಜಿ ಮಚ್ಚರನ್ನು ಮಾತ ಇಪ್ಪುಂಡೆ ತೋಜಾವ್ ಜೇರಿ ಕೆಲವು ಜನ ಎಡ್ಡೆ ಜನ ಅಂದ ಆಯರು ಪೇರು ತೋಜಾವ್ ಜೇರಿ ನಂಜಿ ನರಮಣಿ ನಂಜಿ ಮಲ್ಪಂದ ಇಸೆ ಓಪಲ್ಲಿಗೆ ಮರಣ ಒಂಜಿ ಮಾತ್ರಿ ನರಮಣಿ ಈ ಅಪೆದಿಲ್ಲದೆ ಒಂಜಿ ಗಾಡಿ ತೆತ್ತಿ ಸಾಲ ಮಲ್ತದಲ್ಲ ಹೊಸ ಗಾಡಿ ಬತ್ತೊಂಬರ್ಪಿ ಆ ಎಡ್ದಿ ಯಾನ್ ಮಲ್ಲೆ ತೋಜೋಡು ಅವು ಆಪೆದಿಲ್ಲದ ಇಲ್ಲ ಒಂಜಿ ಜನ ಸೈತಿಂಡಿ ಈ ವಾರೋಡು ಬರ್ಪಿಯವರೋಡು ಎಣ್ಣ ಇಲ್ಲ ರಡ್ಡು ಸೈ ಎಡ್ ನೀರ್ಲ ನಟ್ಟು ಬೇರ ನರಮಾನಿ ನಂಜಿ ಮಲ್ಪಂದ ಬಂಡ ಮರ ನೋಡು ಮಾತ್ರಿ ಸೈಯಾಡಿ ಬೇರೆ ಯಾನ್ ಈತ ಪಾತೇರಿ ಅತಿ ಎನ್ನ ಬೇಲೆ ಎಂಚಿನ ಗೊತ್ತಾಂಡ ಇಂದೇ ಇಂದು ಕೋಲ್ ಮಲ್ಪುನತ್ತು ಬಜ್ಜೆ ದೆಪ್ಪುನತ್ತು ಇಂದು ದೋಂಟಿ ಅಂಡ ಬಜ್ಜೆ ದೆಪ್ಪುನತ್ತು ಯಾನ್ ಮಸನ ಕಾಪುನೈ. ಮಸನೋನು ಕಂಡದು ಪೇರ್ಲಟ್ಟಿ ಮಸನೋಡು ಕಾಪುನು ಇತ್ತ ಅತ್ತನ್ನ ಪೊರ್ತುನು ಮತ್ತ ಪುನಃ ಏರ್ಲ 19 ಕೊಣತೇರ್ನ ಐನು ಪೊತ್ತಾವ್ ನೆವ್ ಮತ್ತೆ ಎಂಕಲ್ನ ಮತ್ತೆ ಕ್ರಮ ಉಂಡು. ಆ ಐಕೊಂಜಿ ಒಂಜಿ ಪುನಃ ಬತ್ತಂಡ ಈತ ಪಣವು ಈತ ಐಕೊಂಜಿ ಈತ ಅರಿ ಒಂಜಿ ಇಂಚಿತ್ತಿನ ಮತ ಎಂಕಲ ಅಕಲ್ಡ ದೆತ್ತೊಂದು ಪುನಃ ಪೊತ್ತಾದು ಐಕ್ ಬುಕ್ಕ ಅಕಲ್ನ ಮತ ಕ್ರಮ ಉಪ್ಪುಂಡು. ಪುನಃ ಪೊತ್ತು ದಾಯಿನ ಹಿಡಿದು ಬುಕ್ಕ ಅಕಲ್ನ ಪುನಃ ಕೆಲವು ಎಲುನು ಮತ ಒಕ್ಕುದು ಅಕಲ್ಡ ಕೊರ್ದು ಬುಕ್ಕದ ಅಕಲ್ ಮಲ್ತೊಂದು ಇಪ್ಪು ಅಂಚ ಬೋಡಿಗೆ ದೈತೆಗ್ ಪೋಡಿಗೆ ದೈತೆ. ಅಯ್ಯೋ ದೇವರೇ ಪೋಡಿಗೆ ಇರೋದಾಯ್ತು ನನ್ನ ಸೈತ್ ನಕ್ಲ ತಿಡೆ ಬರ್ಪನೆ ನಿಜವಾದ ಪೋಡಿಯಡ ಜೂವತ್ತು ನಕ್ಲಿಗೆ ಸೈತಿ ಬುಕ್ಕ ಸೈತಿ ಬುಕ್ಕ ಪುನಃ ಮಣಿ ಪೂಜಿದಾಯಿ ಅವು ಗೊತ್ತು ನೀರಿಗೆ ಒಂದು ಇತ್ತರ ಪೋಡಿಗೆ ಅನ್ನು ಮಾರಿ ತನ್ನಾತೆಗೆ ಇಪೆದ ಮೇಕು ಪೋಯ್ನೆ ಪೆದ್ದಿ ಬೆಟ್ಟಿಗೆ ಬಾಳೆ ಬುಲ್ಪುಂಡೆ ಗೊತ್ತುಂಡಿರಿಗೆ ಪ್ರಪಂಚ ತುದು ಬುಲ್ಪುನೆಗೆ. ಅಯ್ಯೋ ದೇವರೇ ನನ್ನ ಮನೆಯನ್ನ ನಡುಕು ಬತ್ತೆತ್ತ ನನ್ನ ಇಂಚಿನೇನು ಮಾತಾ ತುಯ್ಯರಂಡು ಸೈತಿ ಬುಕ್ಕ ಪುನಃ ಮಣಿ ಪೂಜಿದೆ ಒಪ್ಪ ದೇವರೇ ಹೊರ ಪೋಯ್ದಿರಿ ಅತ್ತ ನನ್ನ ಮಕ್ಕಳು ಇಂಜಿನ ಬೋರ್ಡ್ ಸೈಯಾಡು ಅತ್ತ ಅಂಚವು ಕ್ರಮ. ಆ ಅಂಚನೆ ಸೈತಿ ನಡೆದು ಬುಕ್ಕ ಪುನೋಡು ಜೋಡುಪುನಾಗ ಪೋಡಿಯನ್ನೇ ಸೈತಿ ಬುಕ್ಕ ಪೋಡಿನ ಇಸೇನೇ ಇದ್ದಿ ನನ್ನೊಂಜಿ ಕೃಷ್ಣ ದೇವೇರು ಪಂತೇರು ಗೊತ್ತುಂದಿ ಮನಸ್ಸುಗ್ ಮದ ಬಣ್ಣಗ ಹೊರ ಮಸನ ತಿರುಗುದು ತೂಡು ಏತು ಜನ ಸೈತಿನಕಲು ಎಂಚೆಂಚ ಮೆರೆಯಿನಕಲು ಮಾತ ಮಣ್ಣಾದು ಪೋತುಜರನ್ನ ವೈರಾಗ್ಯ ನರಮಾನಿ ಅವೇ ನರಮನೆಡ ಮೂಜಿ ವೈರಾಗ್ಯ ಹೋಗೊತ್ತುಂಡೆ ಒಂಜಿ ಮಸನ ವೈರಾಗ್ಯ ಒಂಜಿ ಪುರಾಣ ವೈರಾಗ್ಯ ಬುಕ್ಕೊಂಜಿ ಪ್ರಸೂತ ವೈರಾಗ್ಯ. ಪ್ರಸೂತ ವೈರಾಗ್ಯ ಬಂದ ಎಂಜಿನ ಗೊತ್ತುಂಡೆ ಪೊನ್ನಾಯಿನಾಲ್ ಪೆದ್ದಿನಾಲೆಗ್ ಪೆದ್ದಿನ ಪೊರ್ತುಡು ನೆನಪಲ್ಗ ಒಪ್ಪದೇವರೆ ಎಂಕ್ ನನ್ನ ಜನ್ಮ ಕಾಲೋಡು ಕಂಡ ನೆನ ಸವಾಸ ಬೊಡ್ಚಿ ಆ ಬೇನೆ ನಿನ್ನಿನಗ ಅಂಚಂದು ಪೆದ್ದದ ಬಾಲೆಗ್ ಒಂಜಿ ರಡ್ಡು ತಿಂಗೊಲನಗ ಕಂಡ ನೆನ ಒಟ್ಟು ಬುಕ್ಕುಳು ಒಂದು ಆ ಅವು ವೈರಾಗ್ಯ ಅವು ಮತ್ತೆ ಜೀವನೋಡು ಶಾಶ್ವತ ಅದು ಒರಿಪುನತ್ತಿ. ನನ್ನೊಂಜಿ ಪುರಾಣ ವೈರಾಗ್ಯ ಪುರಾಣ ನಮ್ಮ ತೂಪ ಹರಿಚಂದೀರಿ ಅಂಚ ಮಲ್ತೇರಿ ಧರ್ಮರ ಇಂಚ ಮಲ್ತೇರಿ ಅಪ್ಪಗ ನರಮನೆಗೆ ಒಪ್ಪಡು ಸತ್ಯ ನೇಪ ನೋಡು ಏನ್ ಧರ್ಮೋಡೆ ನಡಪೋಡು ಗೇತಿ ನೆಟ ನಡಪು ಪುಸ್ತಕ ಮಡಿತದ ಅನಿಚಿ ಬೋನಗ ಓಳುತ್ತಾರನ್ನ ಏನ ಅಲ್ಪ ಇತ್ತೆ ಇರ್ತಾನೆ ಏನು ಕಡುದು ಕಲ್ಲೆತ್ತೆ ಕೇನ್ನೇನಿದ್ದಿ ಇದ್ದಿ ಅಂದು ಇಂಚ ಮತ ಬನ್ಪೇರಿ ಕಲ್ಲು ಬನ್ಪು ಬಿಡ್ಪೇರ. ನನ್ನೊಂಜಿ ಈರ್ ಬಣ್ಣಂಚನೆ ಮಸನ ವೈರಾಗ್ಯ ಸ್ಮಶಾನ ವೈರಾಗ್ಯ ಬಂಡೆಂಚಿನ ಸ್ಮಶಾನಡು ಕೊಣತದ್ದು ನಮ್ಮ ಅಕ್ಕನ ಪುನೋನು ದೀದು ನಮ್ಮ ಪೊತ್ತನಗ ನರಮನೆನೆ ಹೊರ ನೆನಪು ಏತ್ ಕಲ್ಲು ಮನಸ್ಸು ಛೇ ಈತ್ ಆಯರತ ನರಮಾನಿ ಈತ್ ಪೊತ್ತುನು ಛೇ ಎಂಚಿನ ಅವಸ್ಥೆ ಬೋಡುತ್ತನ ಎಲ್ಲೆಡ್ದು ನೇರೆಗ್ಲೋ ಪದ್ರ ಅನ್ಪೆ ದಾಲ ಅನ್ಪೆ ಮಸನಡ್ದು ಪೋನಗನೇ ಏರ್ಲೆ ದುರ್ತಿಕ್ಕೇನ ಗಾಡಿ ದಾಡಿಗೆ ವಾಡು ಪೋಪಿ ಐಕಿ ಅವು ಮೂಜಿ ನರಮನೆನ ಜೀವನಡು ಇತ್ತನುಂಡತೆ ನರಮನಿ ಇಂಚ ಮಾತ ಪ್ರಪಂಚ ನಡಪೆರುಂಡ ಐಕ ಆ ಮೂಜಿ ವೈರಾಗ್ಯಲು ಆ ಗಲಿಗೆಗ್ ಮಾತ್ರಿ ಅಂಚ ಮಸನ ಸ್ಮಶಾನ ಪನ್ಪುನ ಉಂಡತೆ. ಸ್ಮಶಾನದಾತಿ ಎಡ್ಡೆ ಜಾಗ ಉಂಡನ್ನ ಬೇತೆ ಬುಕ್ಕ ನೆಮ್ಮದಿಲಿ ಜಪ್ಪುನ ಜಾಗ ಬಂಡ ಸ್ಮಶಾನ ಮಾತ್ರಿ. ಈರೆಗೆ ಕೋಟಿ ಪಾಡು ಪೇಂಟದ ನಟ್ಟು ಜಾಗದೆ ಪೇರಾಪುಂಡು ಈರ್ ಮಸನೋಡು ಜಾಗದೆತ್ತ ನೋಡು ನಡ ಜೀವನೆ ಕೊರೊಡ್ಚ ಅಪಗಾಂಡ ಎಂಚಿನವು ಸ್ವರ್ಗ ನರಕ ಮತ ಭೂಮಿದ ಮಿತ್ತೆ ಇಪ್ಪು ನನ್ನ ಸೈತಿ ಬುಕ್ಕ ಉಲಜ್ಜಿ ಮುಲ್ಪ ಬತ್ತದ ಕೆಲವು ಮಾತ ತೂಲಿ ಅಲ್ಪ ರಾಶಿ ಪಾಡ್ದೆ ಅವು ಮಾತ ನರಮನೆಯನ ಗಂಟಿಗೆ ಪಾಡ್ ನಾವು ನರಮನೆಯನ ಕೈಕಾರು ಬೊಲಿನೆಕ್ಕೆ ತಿಕಾಲ್ತ ನಾವು ಬೇರಿ ಮುಳ್ಳುಗು ತಿಕಾಲ್ತ ಮಾತ ಕರ್ಬದ ಮಾತ ಪಂಡಿತೇರ್ ನಕಲು ಬೊಟ್ಟುನ ಈತು ತುತ್ತದ ಆನಿಲು ಮಾತ ಐನು ಮಾತ ತೂನಾಗ ನರಮಾನಿ ಬಂಡ ಎಂಚಿನಂದು ಅಲ್ಪ ಗೊತ್ತಾಪುನು. ಸ್ಮಶಾನ ಪನಿಯರೆ ಮೂಜಿ ಶಬ್ದ ಸ್ಮಶಾನ ಬಂಡ ಎಂಚಿನ ಇಸರ ದೇವರು ನಲಿಪುನ ಜಾಗ ಪನಿಯರೆ ಸುಲಭ ಮಾತೆರ್ಲ ಕೆಲವು ಮಸನ ಕಾಪುನೆ ಮಸನ ಕಾಪುನೆ ಬನ್ಪೇರು ಮಸನ ಕಾಪುನ ಮಲ್ಲ ಎಡ್ಡೆದ ಬೇಲೆ ಬೇತೆಂಡಯಿ ಇತ್ತೆ ನರಮನೆಯನ್ನ ಪುನಃ ಈ ಕೆಲವು ಜೋಕುಲ್ನಿಗ ನೆಬರುಂಡನ್ನ ಜೋಕುಲಿಗ ಅಮ್ಮೇರ್ನ ಅಪ್ಪೆಮ್ಮನ ಪುನಃ ಪೊತ್ತವನ ಯೋಗನೆ ಪೂಜಿ ಕೆಲವು ಪಿದ ಇರ್ಬೋದು ಬಾಕಿ ಅದು ನಾ ಒಂಜಿ ವಾರ ಕರಿ ಉಂಡು ಎತ್ತಿನಾಗ ದೀದು ಕುಳ್ಳಿಯರ ಪುನಃ ಅಂಚಂದು ಕೆಲವು ಅಪ್ಪೆಮ್ಮನೆ ಇದ್ದನ್ನ ಪುನಃ ಕುಲ್ತಿಕ್ವ ಎಂಕ್ ವಾಂದು ಲಜ್ಜಣ್ಣ ನರಮಣಿ ಸೈತದ ಕುರಿದು ಪುರಿಯಾದತ್ತನ್ನ ಯಾಂಡೆತ್ತದ ಕಾಟೋದು ದೀಪೆ ಸೂಕೊರ್ಪೆ ದಾಯಗಿ ಎಲ್ಲೆದಾನಿಗೆ ಯಾಲ್ನ ಅವೇ ಆಪುನ್ ಪನ್ಪುನ ಇಂಕ ಗೊತ್ತುಂಡನ್ನ. ಕೆಲವು ಮತ್ತೆ ನಂಜಿ ಮಚ್ಚಾರ ಅನ್ಪೇರು ಕೆಲವು ಮತ್ತೆ ನಿಂಚ ಪೊನ್ನಗ ಐಟೆ ಪೋಪೇರು ಕೆಲವು ಕೈತಡೆ ಪೋಯರ ಬುಡ್ಪುಜೇರು ಅಕ್ಕಲ ಅಕ್ಕಲ ಯೋಗ್ಯತೆ ಆತ್ ನಮ್ಮ ದಾಯ್ತ ಮಲ್ಪೇರಂಟು ಅತಿ ತೆರಿನಕ್ಕಲೊಂಜಿ ಬಾತೆರೆ ಬಂತೇರಿ ಎಲ್ಲರಿಗೆ ಇಷ್ಟ ಆಗುತ್ತೇನೆ ಯಾರಿಗೂ ಇಷ್ಟ ಆಗುವುದಿಲ್ಲ ಎಂಬುದಾಗಿ ಬೇಸರ ಮಾಡಬೇಡ ದಡ್ಡ, ಎಲ್ಲರಿಗೂ ಇಷ್ಟ ಆಗುವುದಕ್ಕೆ ನೀನೇನು ದುಡ್ಡ ಅಂತ ಅಂಚಾದ ಐನು ಮಾತ ಮಲ್ಲ ಇಸೆ ಮಲ್ಪೆರೆದ್ದಿ ಇನ್ ಇನ್ ಇತ್ತರ ಎಲ್ಲ ಪಿದಾಟ್ನೆ ಬೇರೆ ಪೇಂಟೆದಂಚಿ ಪೋದು ಕೆಲವು ಇಂಚ ಮತ ಅವರ ಪೋದು ಬರ್ಕ ಅಂದ್ ಅಂಚ ಆವು ಬರ್ಪೆ ಅವೇ ಈರೊಂಜಿ ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ಆಸೆ ತಾರವಲ್ಲ ಮುಂದೆ ಹೋದಲ್ಲ ದಾಸನಾಗಿ ವಿಶೇಷನಾಗಿ. ಬೊಟ್ಟುದ ಊರ ನಿಧಿಯ ವೀರಕೇಶವೇ ಪುದರಿಡು ಆ ನಮಸ್ಕಾರ ನಮಸ್ಕಾರ. ಏತು ಸರ್ತಿ ಮಾರಾಯ ಮೂಜಿ ಜನಕ್ಕೆ ಮೂಜಿ ಬೇತೆ ಬೇತೆನೆ ನಮ್ಮ ವ್ಯವಹಾರ ಬಣ್ಣಂಚ ಲೆಕ್ಕಾಚಾರಡು ಒಂಜಿ ಚೂರ್ಲ ಎತ್ತುವ ಸಾವಿರ ಬಲ್ಲಿ ಏರು ಬನ್ನಿ ಮೂಲೊಂಜಿ ಬಾಕಿ ಆತನ ಏರು ಅವು ಲೆತ್ತಣ್ಣೆ ಹೆಚ್ಚು ಅವು ಬಾಕಿ ಆಪುಂಡು. ಇದರ ಕುಲ್ಲೆ ಆಯ್ಕೆ ಪೂರ ನಮಸ್ಕಾರ ಕೊರೊಂದು ಉಲ್ಲುಂಡವು ಕೊರ್ಪುನಕ್ಲೆಗ್ ಮಾತ್ರ ಆ ಜೋಕ್ಲೆ ಪೂರ ನಮಸ್ಕಾರ ಅಜ್ಜಿ ಜೋಕ್ಲೆಗ್ ದತ್ತು ನಿಕ್ಲೆಗ್ ದಾಯಿ ನಿಕ್ಲೊಂಜೂರು ದೇಕಿ ಉಂಡು ನಿಕ್ಲೆಗ್ ಒಂಜಿ ಮರ್ಯಾದೆ ಉಂಡು ನಿಕ್ಲೊಂಜಿ ಜಾಗೆಡ್ ಉಲ್ಲಾರ ಪಂಡದು ನಿಕ್ಲೆ ಮರ್ಯಾದೆ ಕೊರ್ಪುಣ್ಯಾನ್ ಜಾಗೆಡ್ ಪೂರ ಜನ್ನಕ್ಲೆಗ್ ಒಟ್ರಾಸ ಮರ್ಯಾದೆ ಕೊರ್ಪುಣ ಎತ್ತು ಊರು ಜಾರ ಮಲ್ಪುಣ ಬ್ಯಾರ ಯಾನೊಂಚೂರು ತೋರ ಗೊತ್ತುಂಡ ಎನ್ನ ಬುಧರಂಜನ ಗೊತ್ತುಂಡ ಕೇಶವಿ ಕೇಶವ ಕೇಶವ ಮಾಧವ ಕೇಶವ ಮಾಧವ ಎತ್ತು ಬಜಿ ಕೇಶವಿ ಜಾರದ ಬಜಿ ಕೇಶವ ಬೇರದ ಜಾರದ ಕೇಶವಿ ಜಾರದ ಬೇರದ ಕೇಶವಿ ಬೇರಡ ಜಾರದ ಕೇಶವಿ ಜಾರದ ಬೇರದ ಕೇಶವಿ ಮೊದಲು ತಾರ ಬರೆದ್ವಾರ್ದನ ಕೇಶವ ಬಂಡಸಾಲೆ ಏರ್ ನಾವು ನಮ್ಮತ್ತ ಬಕ್ಕ ಒಂಜಿ ಎಂಚಿನ ಉಂಡು ಎಂಚಿನ ಇಜ್ಜಿ ಎಂದಿಗೆ ನೋಡ್ತಿ ಎಲಿಪಾಸ ನಡೆದ ಪತ್ತಿನ ಇರೆಗ ಅಮೃತ ಒಂಜಿ ತಿಕ್ಕುಜಿ ತೋಜುಂಡು ಮೂಲು ಬೊಕ್ಕ ಮಾತ ತಿಕ್ಕುಂಡು ಆಯ್ತಾ ಅದೇ ಮುಟ್ಟದವು ಅಪ್ಪೆ ಅಮ್ಮೆ ರಡ್ಡು ಬುಡ್ದು ಎನ್ನ ಬಂಡಸಾಲೆ ತಿಕ್ಕನ್ನ ವಿಷಯ ಇಜ್ಜಿ ಓರಂಡು ಅಣ್ಣ ಮಾತ್ರ ಕೆಲವು ಜನ ಅಕ್ಲು ಪನ್ಪೇರು ಆಯ್ ಕೇಸವೇ ಜನ ಒಂಚೂರು ಅರೆ ಪಚ್ಚೆ ಅಂದ್ ಪನಡು ಅರೆ ಪಚ್ಚೆ ಅಂದ್ ಪಂಡ ಒಂಚೂರು ಚೂಡು ಬೆಚ್ಚ ಒಂಚೂರು ತಗಡು ಬೆಚ್ಚ ಅಂದ್ ಅರ್ಧ ಅಂದತ್ತು ಅವು ಬೆಚ್ಚದ ಒಂಚೂರು ಬೆಚ್ಚ ಪಿಸಂಟೆ ಅಂದ್ ಪಿಸಂಟೆ ವೈಕ್ ಮಲ್ಪುನೆಟ್ಟು ಪಿಸಂಟೆ ಅತ್ತು ವ್ಯವಹಾರಡು ಪಿಸಂಟೆ ಅತ್ತು ಎಂಕ ಆವನ್ ಲೆಕ್ಕ ಏರ್ಲ ಮಲ್ತೇರ್ನ ಎಂಕ ಬೊಡ್ಚನ್ ಲೆಕ್ಕ ಏರ್ಲ ಪಾತೆರಿ ಏರ್ನ ಎಂಕ ಬೆಚ್ಚಿ ಪಿಸರು ಎಂಕ್ ಏರ್ಲ ಪಾತೆರಿ ಎಂಕ ಅವು ಏರೆಗ ಅಲ್ಲಾತಿ ಗೊತ್ತಾಯಿ ತುಯರ ವೆಂಕಟರಮಣ ದೇವರನ ಭಾವಚಿತ್ರ ಭಾರಿ ಮಲ್ಲ ಹೌದಾನೆ ವೆಂಕಟರಮಣ ದೇವರನ ಭಾರಿ ಮಲ್ಲ ಆರಾಧಕ್ಕೆ ಎತ್ತಾನು ಯಾನಂದತ್ತೆ ಬೇರೆದಕ್ಕಲು ಪೂರ್ವ ವೆಂಕಟರಮಣ ದೇವರನ ಆರಾಧಕ್ಕೆ ದಾಯಿ ಬಾಕಿದ ದೇವರನಕಲು ಇಂಚ ಆಶೀರ್ವಾದ ವೆಂಕಟರಮಣ ದೇವರನ ಇಂಚ ಆ ಪಂಡ ಮೂಲು ಇಂಚ ಉಂಡತ್ತ ಈ ಎಂಚಿನ ಬೋರ್ಡ್ ನನ್ನ ಸೈಲ ಎಂಕು ಕೊರ್ಪುನೇನ್ ಕೊರ್ಲ ಆರೇ ಪಂತೇರಿ ಅಂಚ ಆರ್ನ ಆರಾಧಕ್ಕೆ ಗೊತ್ತಾಯ್ಯಾ ಪೂರ ಅಲ್ಪ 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 ಗೋಡೆ ಬರೆದು ಬಾರ್ದೆ ಗ್ರಾಹಕರೇ ನನ್ನ ದೇವರು ಇಮೇಟ್ ಸಾಲ ಕೇಳಿ ಸ್ನೇಹ ಕಳೆದುಕೊಳ್ಳಬೇಡಿ ಮಲ್ಲೇಡುಂಡು ಈಮೆ ಇಟ್ಟಿತ್ತ ಕುಡೊಂಜಿ ಬರೆದು ಪಾಡ್ರುಂಡು ಅವು ಮುರಣಿ ಗ್ರಾಹಕಿಯರು ದೇವೇರಿಂದ ಬರೆದು ಪಾಡಿ ಅತ್ತ ಐನ್ ತೂದುವರಿ ಬತ್ತು ಪೂರ ಸಾಲಕ್ಕೇನು ಅಂದ್ ನನೈತ ಒಂಜಿ ಬರೆದು ಪಾಡ್ರುಂಡು ಪಂತೆ ಮುರಣಿ ಆಡ ಬರೆಪುನ ಆಡ ಪಂತೆ ದೇವೇರಿಗೆ ಸಾಲ ಕೊರ್ಪುನಾತ ಮಲ್ಲ ಜನ ಅತ್ಯಾನು ಅವು ಪಂಡ ನಾನು ಸಾಲಕ್ಕೇನೇನು ಉಂಟು ಅವಡು ಪಡೆತು ಅಂದ್ ಸಾಧಾರಣ ಜಾರದ ಸಾಧಾರಣ ನಮ್ಮನೆ ಮನೆ ಅಮ್ಮೆ ಮೇಲ್ತೀತನ ಉಂಡು ನಾಲ್ ಬಂಡ ಸಾಲೆ ಉಂಡು ಜಾರೋಡು ಒಟ್ಟಿಗೆ ನಾಲೆಟ್ಟು ಯಾನ್ ಒಂಜೆಟ್ಟಿಪ್ಪುನು ಮೂಜೆಟ್ಟು ಎನ್ನ ಜನಕ್ಕುಲು ದಿನೋರ್ ದಿನ ಲೆಕ್ಕ ಕೊಣತ್ತ ಕೊರಡು ಅಂಡೊಂಜಿ ಬಾರಿ ಬೇಜಾರದ ವಿಷಯ ಎಲ್ಲ ಉಂಡು ಬೇರೆ ಏನು ನಿಜವಾದ ಈ ಬಂಡ ಸಾಲೆ ಮಲ್ಪಣೆ ಆಯ್ತು ಅಲ್ಪ ಒಂಜಿ ಮಸಣ ತೋಜುನ ಅವ್ ಮಸಣ ಏರ್ನ ಏರ್ನ ಮಸಣ ಏರ್ ನಮ್ಮನೆತ್ತ ನಮ್ಮ ಬಕ್ಕ ಈರ್ ಮಸನ ಮನ್ನತ್ತೆ ಮಸನ ಎಂಕಲ್ನ ಜಾಗೇನೆ ಅವು ನಿಕ್ಲ ಜಾಗೆ ಅಕ್ಕ ನನ್ನ ಅಮ್ಮೇರ್ನ ಜಾಗೆ ಅವು. ಓಹೋ ಆ ಮಸಣದ ಬರೀಟೊಂಜಿ ಇಲ್ಲು ತೋಜ್ಜ ಎಲ್ಲೆ ಗುಡ್ಚಿಲ್ ಗುಡ್ಚಿಲ್ಲ ಎಂಚಿನ ಆಯ್ತು ಮುಲಿತ್ತ ತೋಜುನು ಮಾರಿದೆ ಮಣ್ಣು ಮೆತ್ತನ ಅವು ಕೋರ್ದ ಗೂಡ್ದಲೆ ಕೊಂಡಿ ಐತ ಮಿತ್ತದ ಕಣ್ಣಿತ್ತೆ ಐತ ಮಿತ್ತ ಕಣ್ಣಂದತ್ತು ಬಾರಿ ಒಂಜಿ ಎಡ್ಡೆ ವಾಸ್ತುದ ಜಾಗೆವು. ಎನ್ನ ಅಮ್ಮೇರ್ನ ಬಂಡ ಸಾಲೆ ಅಲ್ಪ ಇತ್ತನ. ಅಪಗ ಒಂಜಿ ಭೀಕರ ಬರಗಾಲ ಬತ್ತುಂಡು ಆ ಪೊರ್ತುಡು. ಅಪಗ ಎನ್ನಮ್ಮೇರು ದಾನ ಕೊರ್ನಿ ಊರ್ದಾಕ್ಲೆಗ್ ಬಾರಿ ಎನ್ನ ಅಮ್ಮೇರಿಗೆ ಬೇರಾಡು ಕೈಬತ್ತಿನ ಜಾಗೆ ಅವು. ಅಂಚ ಆ ಜಾಗೆ ಒಂಜಿ ಅವು ಬಾರಿ ಎಡ್ಡೆ ವಾಸ್ತುದ ಜಾಗೆ. ಯಾಲ್ ಅಲ್ಪ ಒಂಜಿ ಬಂಡ ಸಾಲೆ ಮಲ್ಪೊಡ್ದು ಬಾರಿ ಆಸೆ. ಮಸನ ಅವು ಮಸನ ಈ ಮೇಯ್ತತಿ ಆ ಬರೀತ ಇಲ್ಲುಂಡತಿ ಅವು ಮಸನ ತವು ಮಸನ ಕಾಪಣ ಇಲ್ಲು ಆಯಲ್ ಕರಕ್ಕೆ ಏನು ಜತ್ತ ಅವೆತ್ತ ಇತ್ತ ಮಲ್ಲ ಮಂಡೆ ಚಾತನ ತೂಕ ಬೊಕ್ಕ ಪನ್ಪುಣಿ ಐಕ್ಲೆಗ್ ಸಂಸ್ಕಾರ ಇಜ್ಜಿಂದು ನಮ್ಮಲೆಕ್ಕ ಒಂಜಿ ಮರ್ಯಾದಿದ ಒತ್ತತ್ತ ಐಕ್ಲೆಗ್ ಪರಿದನಲ ಆಪುಂಡು ಕುರಿದನಲ ಆಪುಂಡು ಬೊಲ್ಲಡು ಪೂರ ಬೂರ್ದನಲ ಆಪುಂಡು ಪಾಂಬು ಒಂದು ಬತ್ತನಲ ಆಪುಂಡು ಕೈ ಕಂಜಿಲ ಲೆಕ್ಕ ತಿನ್ನೊಂದೇ ಪುಣು ಎಂಚಿನಲ ಆಪುಂಡು ನಮ್ಮ ಪಾತೆರ್ದು ನಾಲೈದು ಆಯ ಹಾಲ್ ಮಲ್ಪುಂಡು. ಅಂಚ ದೇವೆರಿಗೆ ಒಂಜಿ ಕಾಂಡ ಲಕ್ಕದು ಒಂಜಿ ಊದು ಹತ್ತಿ ಪೊತ್ತಾದು ಖಾಲಿ ಅವೇ ಪುಗೆ ಮಾತ್ರ ತೋಜು ಊದು ಹತ್ತಿಜ್ಜು ಊದು ಹತ್ತಿ ತೆಕ್ಕದೆ ಅಮ್ಮೇರು ದೀವ ಅಂತೇರು ಆರು ಮೂಜಿ ಮೂಜಿ ಊದು ಅಂಚತ್ತಿ ಅಮ್ಮೇರು ಮೂಜಿ ಮೂಜಿ ಊದು ಹತ್ತಿ ದೀವ ಅಂತೇರು ಆರು ಸೈಪುಣ ಮುಟ್ಟೆ ಎಡ್ಡೆ ಆಪುಣ ತೋಜ್ ಬೊಕ್ಕ ಯಾನಿತ್ತ ಊದು ಹತ್ತಿ ಪೊತ್ತಾಬೆ ದೇವರಿಗೆ. ನಮ್ಮ ಬಂಡ ಸಾಲೆದ ಬಾಕಿಲ್ ದೆಪ್ಪುನಾಗ ಹೊರ ಊದು ಬತ್ತಿ ಪೊತ್ತವನು ಪುಗೆನ್ ದೇವರಿಗಿಂಚ ಮೂಸವನು ಕೂಡ ನೀರು ಹಿಡ್ಕೊಂಡು ಮುರ್ಕವನು ಒಕ್ಕಡಿದ ಊದು ಹತ್ತಿ ಹಾಲ್ ಮಲ್ಪುಣತಿ ಕುರೆ ಅಂದತ್ತಪ್ಪ ಬಡೇನಾತುಂಡು ನಾಲ್ ಬಂಡ ಸಾಲೆ ಉಂಡು ಯಾನು ಪುದರ್ಪುರ ತಿಕ್ಕು ಅಲ್ಪ ಎಡ್ಡೆ ದಾನ ಅಲ್ಪ ಅಂದು ಯಾನು ಮುರಣಿ ಕಾರ್ಯಕ್ರಮ ಲೆಪ್ಪುನತಿ ಈರು ಎಂಚಿನ ಅನ್ಪಾರ ಬಾಸನ ಮಲ್ಪರ ಇತ್ತನ್ನ ಮಾತ್ರ ಏನು ಕೊರ್ಪುನ ದಿನ ಕೊರ್ಪುಜಿ ಮರಾಣಿ ದೇವಸ್ಥಾನಕ್ಕೂ ಕೊರ್ತೆ ಮಾರಿದೆ ಎನ್ನಾನೆ ಬಾರಿ ದೇವಸ್ಥಾನಕ್ಕೂ ಮರಾಣಿ ಅನ್ನದಾನಗೂ ಒಂಜಿ ಸೇರು ಉಪ್ಪು ಅನ್ನದಾನಗೆ ಒಂಜಿ ಸೇರು ಉಪ್ಪು ಉಪ್ಪು ಅವಾಕ್ಲೇಡ ಕಮ್ಮಿ ಇತ್ತು ಅಲ್ಪ ಕಮ್ಮಿ ಇತ್ತು ನಂದತ್ತೆ ಎನ್ನ ಬಂಡ ಸಾಲೆ ಹಿಡಿತುಂಡು ಯಾನು ಕೊರಿಯೆ ಇಂದೇ ಅನ್ನ ಆಯ ಕೊರ್ಪುನ ಆಯನ ಆಯನ ತೀರ್ನ ಮನಸ್ ಮನಸ್ ಪೂರ್ತಿ ಅದು ಕೊರ್ಪು ಅರಿ ಕೊರ್ತದೆ ಅರಿ ಕೊರ್ತದೆ ಅರಿ ಕೊರಲಿ ಉಪ್ಪು ಅಂದ ತೊಂದರೆ ಉಪ್ಪು ಮಾತೆರ್ಲ ದಾನ ಅಲ್ಪ ಜೇರ್ತ ಐಕ್ ನಮ್ಮ ಉಪ್ಪು ದಾನ ಅಲ್ತೀನಿ ಅರಿ ಮಾತೆರ್ಲ ಕೊರ್ಪೇರು ಅಡೆ ಸಯ್ಯದ ಈರದ ಪಾತೆರ್ನಂದ ಪೊರ್ತು ಪೋಯಿ ನಾವು ಗೊತ್ತಾಪುಜಿ ಯಾನ್ ಪಿದಡ್ನ ದೂರ ಗೊತ್ತ ಒಂಚೂರು ಪೇಂಟೆ ದಂಚಿ ಪೋ ದೂರ ಪೇಂಟೆ ದಂಚಿ ಬಂದ ಒಂಜಿ ಬಂಡ ಸಾಲೆಡ್ ಎನ್ನ ಮೂಲು ಬಂಡ ಸಾಲೆಡ್ ಮಾತ ಮರ್ದು ಎಕ್ಕಲೆಗೆ ಒಂಜಿ ಬುಡ್ಪುನ ಮರ್ದು ತಿಕ್ಕೀಜಿ ಐನೊಂಜಿ ಕೊನದು ಬಂಡ ಸಾಲೆಡ್ ದೀವೋಡು ಅಂಚ ಪುಸ್ಕ ಬರ್ಪುಂಡು ಅಂಚ ಐನ್ ಪತಾರ ಪೇಂಟೆ ಬಿದಾಡ್ನಿ ಬರ್ಪೇಣ ಅಂದ ತಿಕ್ಕಲಿ ಬಲೆ ಇರುವರ ಬಂಡ ಸಾಲೆ ಅಂಚೆ ಬಲೆ ಬಲೆ ಪುಸೋತುಡು ಆಯ್ಯ ಏಸುಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ಅತಿ ಬಂದ ಈ ಶರೀರ ದೂರವೋ ತುಲಯ ಓ ಕುತ್ತಲ ದೂರವೋ ತುಲಯ ದೂರ ಪರ್ಂಕು ಪಲ್ಲಿ ಪರಂತೆ ಅರಣೆ ಓಂತಿ ದೂರ ಪೇಂಟೆಗೆ ಉಂತುಲಾಯ ಉಂತಿದೆ ಈ ದೂರ ಪಿದಗ್ ನಂದು ಕೇಂದನೆ ಒಂಜಿ ದೀಪೆ ಗೊತ್ತುಂಡ ಎನ್ನ ಕೈ ಏಸಿಗೆ ಆಪುಂಡು ಐಕ್ ಬೋಡದು ಇಜ್ಜನ ಒಂಜಿ ದೀಪೆ ದೂರ ಅಂತಲೇ ನಾಚಿಕೆ ಮಾನ ಮರ್ಯಾದೆ ಒಂಜಿ ಚೂರನ್ಲ ಬೋಡಿಯ ಮನುಷ್ಯಗ್ ನರಮ್ಮನೆ ಆದ ಪುಟ್ಟಿ ಬೊಕ್ಕ ಆಯ್ ನರಮ್ಮನಿ ಲೆಕ್ಕ ವ್ಯವಹಾರ ಮಲ್ಪೊಡು ಆಯ್ ಪಸುತ್ತ ಲೆಕ್ಕ ವ್ಯವಹಾರ ಮಲ್ತೆಂದಂಡ ಆಯನ ನರಮ್ಮನಿಂದ ಪಣ್ ಪೂಜೇರು ಗೊತ್ತಾಣತ್ತ ಮಾರಿ ಬತ್ತನೆ ಸಾದಿಡು ಈತ ಮಲ್ಲ ಒಂಜಿ ವ್ಯಕ್ತಿ ಫೋನ್ದುಲ್ಲೇ ಈ ಅಡ್ಡ ಬತ್ತ ಕೇಸಾವ ಏ ನೆಕ್ಕ ಒಂದು ಸರಿ ಅದಲ್ಲ ಆಯ್ಕೆ ನೆಕ್ಕ ಒಂದು ಆಪುಂಡು ಯಾನೆ ಯಾನೆ ಯಾನ್ ಏರ್ ಗೊತ್ತುಂಡ ಕೇಸಾವೆ ಅವಂದು ದೆಕ್ಕ ರಂಡೆ ಕೊಲ್ಲ ಆಂಡ ಎನ್ನ ಪುದರ್ ಮಾರೆ ಕೇಸಾವೆ ವಾ ಕೇಸಾವೆ ಬಂಡಸಾಲೆದ ಕೇಸಾವೆ ನಾಲ್ ಬಂಡಸಾಲಂಡಮ್ಮ ಎನ್ನ ಮುಟ್ಟ ಬೈದ ಮಸನೋಡು ಪುನ ಪೊತ್ತಾವನ ಮಾರಿ ವಾಸನೆ ನಾದೊಂದುಲ್ಲ ಲಗೇನ್ ದೇವಿರ್ ಮಲ್ಲಾರೆ ಕಾಯುಗ ಉಸುಲುನು ಕೊರಿನಾರೆ ದೇವಿರ್ ಮಲ್ಲಾರೆ ಕಾಯುಗ ಉಸುಲುನು ಕೊರಿನಾರೆ ಭೂಮಿಡ್ ಮಲ್ಲೇರು ಭೂಮಿಡ್ ಮಲ್ಲೇರು ಭೂಮಿಡ್ ಮಲ್ಲೇರು ದಿನ ಮುಜಿ ಕರಿ ಪೆರೆ ಬೈದಾರು ದೇವಿರ್ ಮಲ್ಲಾರು ಕಾಯುಗ ಉಸುಲುನು ಕೊರಿನಾರು ಪಿರಣ ಪೋಯಿನ ಕಾಯೋ ಪುಣ ಪಣುವೆರಯ್ಯ ಪಿರಣ ಪೋಯಿನ ಕಾಯೋ ಪುಣ ಪಣುವೆರಯ್ಯ ಕರುಣೆಡು ಬದುಕಲೆ ಕಣ್ಣಾದು ಕರುಣೆಡು ಬದುಕಲೆ ಕಣ್ಣಾದು பெரணிரு பல்டெரு மட்டல பல்பின ஜாத்தினு முட்டையேறு பெரணிரு பல்டெரு மட்டல பல்பின ஜாத்தினு முடையேறு நீதிடி ಬದುಕುನ ಕಚ್ಚೋಗಾದು ಜಾತಿನು ಮುಡಿಗೇರು ದೇವಿರು ಮಲ್ಲಾರು ಕಾಯುಗು ಮುಸುಲನು ಕೊರಿನಾರು ದೇವಿರು ಮಲ್ಲಾರು ಕಾಯುಗು ಉಸುಲನು ಕೊರಿನಾರು ನಿನ್ನ ನೆರೆಲ್ ಸೋಂಕರ ಬಲ್ಲಿ ಮಾರೆ ಅತ್ತಯ್ಯ ಈ ರೀತಿ ಇರ್ನ ಗುರ್ತೇಂಕಿಜ್ಜಿಂದ ಈ ರೀತಿ ಬನ್ಪುಣ್ಣ ಬೊಕ್ಕ ಕೇಸವಿ ಅತ್ತು ಯಾನ ಇಲ್ಲಲ್ದಲ್ಪ ಬರೊಂದುದ್ಯಾ ಯಾನ್ ಇಂಚಿಪ ಮತ ಬರ್ಪು ನಿನ್ ದಾಯ ಉಂತಾಯಿನಿ ಗೊತ್ತಾನೆ ಐಟೆ ಬಣ್ಣಗನೆ ಈರು ಉಲಾಯ್ಬೋದು ಕುಲ್ಲು ಬಾರು ಉಲಾಯ್ಪೋ ಅಂದ ಬೊಕ್ಕ ಈ ಬಣ್ಣಗ ಞಾರತಿ ತಟ್ಟೆ ಅವತ್ತೊಂದು ಎದುರು ಬರೋಡೆ ಬೊಕ್ಕ ಅಂಚತ್ತು ಬೊಕ್ಕ ನಾಯಿನ ಮತ ಬುಡ್ಪಾರು ನಾಯಿಲ ಮುಟ್ಟುನು ನನ್ನ ಕೂಡ ಎನ್ನ ಮೇಲ್ಗೆ ಬರ್ಪುಣತ ಮಾರೆ ಆ ನಾಯಿ ಈರ್ನ ಬೇಲೆ ದಕ್ಲಿ ನಾನು ಪಿದಾಯಿ ಕಾಡಪುಡಿರ್ ಪೋಲ ಬರೋಡ್ಚಿ ದೊಂಕುದು ಬಿದಾಯಿ ಫಾಡ್ಪಾ ಬೇನು ಐಕಿತೇನು ಬರ್ಪುನೇನೆ ಮಾತ ಉಂತಾಯಿ ಬರ್ರ ಬಲ್ಲಿ ಅಂದು ಎಂಕಲ್ ಲೆಕ್ಕ ಅಂತ ಮರ್ಯಾದೆ ದಕ್ಕಲ್ನ ಇಲ್ಲಾಡೆ ಪುರ ನಿನ್ನ ಲೆಕ್ಕ ನಟ್ಟು ಪರದೇಶಿಲ್ ಬರ್ಪುಣೆ ಪುನಃ ಗೊತ್ತಾವನೆ ಪುನಃ ಲಕ್ಕ ಲಕ್ಕಿ ಆಮೆ ಇರ್ದೆ ಎಂತ ಐತ ನಡತೊಂದು ವಾರ ಮರ್ಯಾದೆ ಬಂಡ ಎಂಚಿನ ಮರ್ಯಾದೆ ಬಂಡ ಎಂಚಿನ ಮರ್ಯಾದೆ ಬಂಡ ಮಾನ ಮಾನ ಬಂಡ ಎಂಚಿನ ಮಾನ ಬಂಡ ಒಂಜಿ ಮರ್ಯಾದೆ ಇಂದು ಬೊಕ್ಕೊಂಜಿ ಮಾಪಾನ ಮಾನ ಪಂಡ ಎಂಚಿನ ನನಗೆ ಕುತ್ತರ ಕೊರ ಮಾನ ಈ ಪಣ್ಣಕ್ಕೆ ಪೂರ ಉತ್ತರ ಕೊರ್ರೆ ಜನಾರ್ತಿ ಮಾನ ಪಂಡ ಎಂಚಿನ ಮಾನ ಪಂಡ ಮೇ ಮುಚ್ಚೊನ್ನಕ್ಕೆ ಮಾನ ಅನ್ಪೇರು ಅವು ನಮ್ಮ ಮತ ಎನ್ನಿನಯ್ಯ ಬೊಕ ಇತ್ತೆದ ಕಾಲೋಡು ಮಾನ ಪಂಡ ಕಾಸು ನಿಖಿಲಕತ್ತನ ಮಲ್ಲಾಕಲು ಎಂಚಿನ ಮಲ್ತನ ನಿಖಿಲ್ದ ಕಾಸುಂಡು ಮಾನ ಪೋಪು ಎಂಕಲಕತ್ತನ ಪಾಪದಕಲು ಒಂಜಿ ಉಬ್ಬಿಯರೆ ವಲ್ಯನ್ನ ಜಾಗಿಡು ಉಬ್ಬಿಂಡಲ ಆಯೆ ಮಾನದೆತ್ತೆ ಮರ್ಯಾದೆ ಎಂಕಲು ಓಳ್ಳ ಉಬ್ಬಿವಾಯ ಉಬ್ಬಿದಕ್ಕ ಪಾತ ನಿನ್ನ ಮೋನೆಗಿತ್ತ ಕ್ಯಾಂಕರ್ ಉಬ್ಬಿ ಮಾನ ಪನ್ಪುನೆಕ್ ಪಂಡನೆ ಅಂದೆ ಅಯ್ಯ ಬುಕೊಂಜಿರಿ ಎಂಚಿನ ವನ್ನಿ ಎಂಚಿನ ಪಂಡಾರಿ ದೂರ ಅಂತುಲ ಅಂಚಾಪುನು ನಿರೇಲು ಸೋಂಕು ನಿನ್ನ ನಿರಲು ಈ ಪುಣ ಬತ್ತವಣ ಅಂದ ಅಂದು ಜಾತಿ ಬಜ್ಜಿ ತಿರ್ತದೆ ಅಂದು ಈ ನಿನ್ನ ನಿನ್ನ ನೆರಲಿ ಎಂಕ್ಲೆಗ್ ಸೋಂಕು ಅಂದ ಎಂಕ್ಲೆಗ್ ಗ್ರಾಚಾರ ಬರ್ತನು ಗೊತ್ತುಂಡ ತಲೆಗಿಂಬರ ಶುರುವ ಅಂದು ಗ್ರಾಚಾರ ಬರ್ತನು ಅವು ಏನನು ತೂದತ್ತು ಬೊಕ ಮೀ ಅಂದೆ ತಲೆಗಿಂಬರ ಬೇರೆ ಮೀ ಅಂದೆ ಬೊಕ ದಿನಕ್ಕೂ ಮೋಜಿ ಸರ್ತಿ ಮೀಪೆ ಅಂದು ತರಕೆ ಪರ ತರಕೆ ಮೀ ಮಲ್ಪುನು ಅವು ಕೂಡ ತರೆಕ್ ನೊರೆಕಾಯ್ದ ಒಂದುಂಡು ಲೇಪ ಐನ್ ಪೂರ ಪಾರ್ದು ಪೊರ್ಲು ನೊರೆ ಬರ್ಪಾದು ಕುಜಲ್ನ ಪೂರ ಇಂಚ ಮಲ್ತದ ಮೀಪ ನೊರೆ ಬತ್ತಿ ಕಾಯಿ ನಾಡಿಗೆ వచ్చం ಬರ್ಪುನ ನೀ ವಾಡೆ వచ్చం ಬರ ಮಲ್ಲ ಎಂಕ ನಮ್ಮ ಅಯ್ಯ ಇಂತ ಜಾತಿ ದೈಸೆ ಪಾತೇರಿ ಅಂದೆ ಜಾತಿ ಬಂಡದ ಮಲ್ತನ ಏರು ಜಾತಿ ಬಂಡದ ಮಲ್ತನ ಏರಿಂದ ಬಂಡಂದ ಎಂಕ ತಾನೆ ಗೊತ್ತು ಏರಿಂದ ಅವು ದುಂಬುಡ್ದು ಇಂಚಿತ್ತ ಒಂಜಿ ಕಟ್ಟ ಕಟ್ಟಾಲೆ ದೇಬೇರಿತ್ತೆ ನರಮನೆ ಸೃಷ್ಟಿ ಮಲ್ತೇರಿ ಸೃಷ್ಟಿ ಮಲ್ತದ ದೇವೇರಿ ಎಂಚಿನ ಮಾತ ವರ್ಗೊಲು ಮಲ್ತೇರಿ ನರಮನೆ ನರಮನೆ ನೆಟ್ಟೆ ಅವೇ ಜಾತಿ ಪೂರ ಮಲ್ತೇರಿ ಅಂದೆ ಸೆಟ್ನಕ್ಲು ಮಲ್ತೇರಿ ಅಂಚ ಮಾತ ಮಲ್ತೇರಿ ಅಂದ ಬಂತೇರಿ ಬಾರಾಗೇರಿ ಅಂದೆ ಬಾಕಿದ ಜಾತಿ ದಾಖಲು ಅಂದ ಮಡ್ಯಲೇರಿ ಮರಕಲೇರಿ ಇಂಚ ಬೇತೆ ಬೇತೆ ಪಂಗಡ ಮಲ್ದೇರಿ ಕಾರ್ಡ್ ಪುಟ್ಟನಕ್ಲು ಬನ್ಯ ಸೊಂಟೋಡು ಪುಟ್ಟನಕ್ಲು ಅಂಚ ಮಾತ ಈ ಎಂಕ ಅವು ಕಲ್ಪ ಅವೆಂಚ ಎಂಚ ತ್ರಿವಿಕ್ರಮಣ ಮುಂಡದ ಬಾಗಡು ಪುಟ್ಟಿನಕುಲು ಬೆರೆನೆರು ಮೋನೆಡು ಬಂಜೇಡು ಪುಟ್ಟಿನಕುಲು ವೇಶ್ಯರು ವೇಶ್ಯರು ಅಥವಾ ವೈಶ್ಯರು ವೈಶ್ಯರು ಕಾರ್ಡ್ ಪುಟ್ಟಿನಕುಲು ಶೂದ್ರೇರು ಕಾರ್ಡ್ ಪುಟ್ಟಿನಕುಲು ಕಾರ್ದ ಅಡಿಟ್ ಕಾರ್ಡ್ ಲತ್ತೆ ಕಾರ್ದ ಅಡಿಟ್ ಪಾದದ ಅಡಿಟ್ ಪುಟ್ಟಿನಕುಲು ಶೂದ್ರೇರು ಬುಜೆಟ್ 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 ಪುಟ್ಟಿನಕುಲು ಕ್ಷತ್ರಿಯರು ಕ್ಷತ್ರಿಯರು ಇಂಚ ಮಾತ ನಾಲ್ ಚತುರ್ವರ್ಣ ಚತುರ್ವರ್ಣಶ್ಚ ಯಥೋ ತ್ರಿವಿಕ್ರಮ ಆತ ಆಯ್ನೆಡ್ದು ಬುಕ್ಕ ಐತ ಉಲೈಡು ಜಾತಿಲು ಮಾತ ಪುಟ್ಯ ಐನ್ ಮಲ್ತನೆ ಏರು ಅವು ತುಳುನಾಡು ಏರತ್ತೆ ಒಂಚೂರು ಗೊತ್ತಿತ್ತು ನಾಕುಲು ನರಮ್ಮನೇರು ಮಲ್ತನೆ ಎನ್ನ ಲೆಕ್ಕ ಅಂತ ಒಂಚೂರು ಗೊತ್ತಿತ್ತು ನಾಕುಲು ತೆರಿನಾಕುಲು ಐತ ಬಿರಾನೇರಿ ಬಿರಾನೇರಿ ಬುಕ್ಕ ಸೆಟ್ನಾಕ್ಲು ಸೆಟ್ನಾಕ್ಲು ಐಡ್ದು ಬುಕ್ಕ ಶೆಟ್ಟಿಗಾರ ನಾಕ್ಲು ಶೆಟ್ಟಿಗಾರ ಐಡ್ದು ಬುಕ್ಕ ಶೆಟ್ಟಿಗಾರ ನಕಲ್ನ ಬೊಚ್ಚಿ ಶೆಟ್ಟಿಗಾರ ನಕಲ್ನ ಮಲ್ಲ ವಿಚಾರ ಅವು ಮಲ್ಲ ಲೆಕ್ಕೊಡಿತ್ತು ಅವು ಬೊಕ್ಕ ಎಂಕಲು ಮಲ್ತನಿ ಅಂಚ ಅತ್ತೆ ಅಂಚ ಮಾತ ಮಲ್ತೇರಿ ಮಲ್ತೇರಿ ಅವು ಮಲ್ತನತ್ತ ಅವು ಬೊಕ್ಕ ಬತ್ತನ ಅಂದ ಮಾತ ಇಂಚ ಜಾತಿಲು ಮಾತ ಸುಮಾರು ಆಂಡ್ ಅತೆ ಅಪಗಾಂಡ ಇಂದು ಮಾತ ಮಲ್ತನೆ ದಾಯಿಗೆ ಗೊತ್ತುಂಡೆ ಒಂಜೊಂಜಿ ಜಾತಿಲಿಗೆ ಒಂಜೊಂಜಿ ಕಸುಬು ಮಲ್ತೇರಿ ಪ್ರಪಂಚ ನಡಪೋಡ್ನಾಂಡ ಖಾಲಿ ಒಂಜಿ ಗಾಡಿ ಇತ್ತಿನ ಗಾಡಿಗೆ ನಾಲ್ ಚಕ್ರ ಅಲ್ಲ ಒಂಜಿ ಕುಳೊಂದು ತಿರ್ಗಾವಣಲತ್ತಿನ ಗಾಡಿ ಪೋಪುಂಡ ಆಹಾ ಐಡ್ದು ಬುಕ್ಕ ಗಾಡಿಗೆ ಒಂಜಿ ಬರ್ಸ ಬತ್ತದ ನೀರು ಉಲೈ ಬರ್ರೆ ಅಲ್ಲಿಂದ ದುಡ್ದು ಕನ್ನಡಿ ಐಡ್ದು ಬುಕ್ಕ ಬರಿಟೆ ಕಂಡಿದೆ ಉಲೈ ಬರ್ರೆ ಅಲ್ಲಿಂದ ಕಂಡಿದೈತೆ ಒಂಜಿ ತೊಟ್ಟೆ ಜಾಪುಡವನೆ ಐಡ್ದು ಬುಕ್ಕ ಗಾಡಿ ಒಂಚೂರು ಪೊರ್ಲು ತೋಜೋಡ್ನಾಂಡ ದೈಕೊಂಜಿ ಬಣ್ಣ ಹಾಕುನೆ ಐಡ್ದು ಬುಕ್ಕ ಕತ್ತಲೆ ಪೋನ ತೋಜರೆ ಅಲ್ಲಿಂದ ಒಂಜಿ ಬೊಲ್ಪು ಎದುರುಡು ಒಂಜಿ ಬೊಲ್ಪು ದೀಪುನೆ ಐಡ್ದು ಬುಕ್ಕ ಇಂಚಿತ್ತನ ಮಾತ ಉಂಡ ಉಲ ಇಡ್ಬೋದು ಕುಲ್ಲುನ ಗಾಯಗ ಒತ್ತೇರೆ ಬಲ್ಲಿಂದ ಒಂದು ಮೆತ್ತನದ ಒಂಜಿ ದೀಪುನು ಒಂಜಿ ಗಾಡಿಗೆ ಆತು ಮಲ್ಪೇರಿ ಪ್ರಪಂಚ ಈರ್ನ ಗಾಡಿ ಅಂಚಿಂಚಿ ಪೊನ್ನ ತುಪೇನೆ ಅಂಚನೆ ಪ್ರಪಂಚ ಪನ್ಪುನೊಂಜಿ ಗಾಡಿ ನಡಪೊಡ್ನಾಂಡ ಇಂಚಿತ್ತನ ಮಾತ ಪ್ರತಿಯೊಂಜಿ ಜಾತಿಲು ವರ್ಣೊಳು ಮಾತ ಸೇರ್ನ ನಡಪೆರೆ ಸಾಧ್ಯ ಉಂಡು ನಮ್ಮ ನರಮಣಿ ಮಲ್ತನೆ ದೇವೇರ್ ಮಲ್ತನ ಅತ್ತಿ ಗೊತ್ತಾನೆ ದೇವೇರ್ ಮಲ್ತನೆ ನಾಂಡ ಜಾತಿ ಧರ್ಮ ಮೇಲ್ಕಿಲಿ ದೇವೇರ್ನೆ ಟಿಪ್ಪುಣನಾಂಡ ದೇವೇರಿತ್ತೆ ಮುರಣಿ ಬರ್ಸ ಆತುಂಡು ಬರ್ಸವನ್ನಾಗ ಎನ್ನ ಗುಡ್ಚಿಲ್ಗಳ ಬರ್ಸ ಆತು ಇಜ ಈರ್ನ ಜಾಲುಗಳ ಬತ್ತು ಇಜ ಅಪ್ಪಕಂಡ ದೇವೇರ್ ತಾರತಮ್ಯ ಮಲ್ಪುನ ಈರ್ನ ಜಾಲಗ ಮಾತ್ರ ಬರಡ ಎನ್ನ ಜಾಲಗ ದಯ ಬರ್ಸ ಆತನೆ ಜಾತಿ ದೇವೇರ್ ಮಲ್ತನ ಅತ್ತನ್ನು ಅತ್ತ ಆಗಾಗ ಕುಲತ್ತ ಕಸಬುಗು ಬೋಡೋದು ಜಾತಿ ಮಲ್ತನ ಜಾತಿ ಮಲ್ತನ ಅನ್ನಂದ ಬಂಟರ್ನಕುಲ್ ದಾದ ಅಲ್ಪೊಡಿಯ ಅಂಚಿನ ಅಲ್ಪೊಡು ಬೆನ್ನಿದ ಬೇಳೆ ಅಲ್ಪೊಡು ಅಂದು ವಾ ಬಂಟರ್ನಕುಲ್ ಬೆನ್ನಿದ ಬೇಳೆ ಅಲ್ಪೇರು ಬಾಗತಿಗೆ ಅಲ್ಪುಜೇರ ಅಲ್ಪೇರು ಆ ಮರಕಲ್ಲೇರು ದಾದ ಅಲ್ಪೊಡಿಯ ಬಾಗತಿಗೆ ಮಾತ್ರ ತೋಜುನ ಏಸ ಅಲ್ಪುಜೇರ ಏಸ ಮಲ್ಪಣಕಲ್ನ ವಿಚಾರ ಪಾತೇರಿ ಎನ್ನ ಜಾಗೃತ ಮರಕಲ್ಲೇರು ದಾದ ಅಲ್ಪೊಡಿಯ ಅಕಲೆ ಮೀನು ಬತ್ತೋಡು ಅಂದ ಮೀನು ಬತ್ತೋಡು ವಾ ಮರಕಲ್ಲೇರು ಮೀನು ಬತ್ತಾರು ಪೇರು ಮೊದಲೇ ಒಟ್ಟು ಜೇರೆ ಒಟ್ಟುವೇರು ಆ ವಿಶ್ವಕರ್ಮೇರು ದಾನೆ ಅಲ್ಪೊಡಿಯ ಬಂಗಾರದ ಬೇಳೆ ಕರ್ಬದ ಬೇಳೆ ವಾಚಾರ್ಲು ಬೇಲೆ ಅನ್ಪಿರುತ್ತೆ ಏರ್ಲಜ್ಜಿ ಪೂರ ಚೆಂಡೆ ಒಟ್ಟು ನತ್ತ ಶೆಟ್ಟಿಗಾರ ನಕಲು ಎಂಜಿನ ಮಲ್ಪಡ ಶೆಟ್ಟಿಗಾರ ನಕಲು ಕುಂಟು ಕುಂಟು ಒಂಜಿ ತುಂಡು ಕುಂಟು ಪೊಲ್ಲು ದೀಪ ಮಾರೆ ಶೆಟ್ಟಿಗಾರ ನಕಲು ಅಲ್ಲ ಒಂಜಿ ತುಂಡು ಪೂರ ಆಟೋಡಿಯ ಕೂಡ ಏನಡ ಜಾತಿ ಈರು ಅವು ಬುಡ್ಲಿ ಶೆಟ್ಟಿಗಾರ ನಕಲು ಕುಂಟೆ ಮಲ್ತಿಜಿಂದಾಂಡ ಈ ರೀತಿ ಪೋಣಗ ಅಂಚನೆ ಬೊಂಬೆದ ಲೆಕ್ಕ ಪೋಡಂడి ಇದು ಅವು ಪಾತೇರು ಗೊತ್ತಾಡುತ್ತೆ ಅಲ್ಪ ಅಲ್ಪ ಬಾಡಿಗೆ ತಗೊಂಡತ್ತದೆ ಬಾಡಿಗೆ ಅದೆಲ್ಲ ಶೆಟ್ಟಿಗಾರ ನಕಲ್ನೇ ಕೊಡ್ತದೇನೆ ಲಲಿತಗಳತ್ತ ಇರುವ ಒಟ್ಟಾರೆ ವಾತೆ ಅವ ಅತಿ ಅಪ್ಪಗಾಂಡ ದೇಬೇರಿ ಜಾತಿ ಮಲ್ತನತ್ತಿ ಇತ್ತೆ ದೇಬೇರೆ ಮಲ್ಪೇರಿ ನಾಂಡ ನಮ್ಮ ಇತ್ತೆ ನೆತ್ತೆ ನೆನ್ನೆ ಇಂಚ ನೆತ್ತೆ ಉಲಾಯಿಡಿ ಒಂಜಿ ಇದ್ಯಾ ನೆತ್ತ ಇತ್ತೆ ಮಾಸದ ಉಲಾಯಿಡಿ ಮಾಸದ ಒಂದು ಮಾಸನ ಒಂದು ಚೋಳಿ ಮುಟ್ಲಿಗೆ ಮುಟ್ಲಿಗೆ ಹುಟ್ಟೆ ಆಯ್ ತುಲೆ ಅದ್ಭುತುಲೆ ಏನಾರ ಆಯ್ ತೀರ್ಥ ಜಾತಿದೆ ಅತ್ತ ಮುಟ್ಟದೆಲ್ಲ ಪಣಂದ್ ಬರಲಿ ಅತ್ತ ಆರ್ ಕೇಸಣ್ಣೆ ನನ್ ಮುಟ್ಟಿದೆ ಅಂದ ಅತ್ತ ಇತ್ತೆ ಈ ಎನ್ನ ಮುಲ್ಪತ್ತೆ ಒಂಜಿ ಬೋಡಂತು ಎರೊಂಜಿ ದೂಜಿ ದಿಂಚ ಕುತ್ತುಗ ತುಕ ದೂಜಿ ಗೊರ್ಲೆ ಜೂಜಿ ಜೂಜಿಡು ಕುತ್ತುಗ ಕುತ್ತುಗ ಪಾತೆರ ಬನ್ನಿ ಜೂಜಿಡು ಕುತ್ತುಗ ಕುತ್ತುಗ ಕುತ್ತನಗ ಬರ್ಪುನ ನೆತ್ತೇರಿ ಕೆಂಪೆ ಅತ್ತ ಮಗ ಮಂಜಲ್ ನೆತ್ತೆರ್ ಬರ ಇದಾನೆ ಉಮಿಲ ಎಂದೈತೆ ಕೆಂಪು ಅವು ಎತ್ತೆ ಈರ್ನ ಅಂಚಿನ ತೂಕೊಂದ್ರೆ ಒಂಜಿ ಕತ್ತಿಗೊಂತಿರ ನಾಲಿಗೆ ಕಡ್ಪು ನಾಲಿಗೆ ನಿನ್ನ ಅಮ್ಮ ಕಡ್ಪು ಪೋ ಪೋಯ ಕಡ್ಪ್ಯ ಆಗ ದೂಜಿಡು ಕುತ್ತದು ಒಂಜಿ ಬೊಟ್ಟು ಎಣ್ಣೆಕ್ ನಾಲಿಗೆ ಕಡ್ಪುನು ತಾನೆ ನಿನ್ನೆಕ್ ಕತ್ತಿ ಪೊಗ್ಗು ಜಮ್ಮೆ ಬರ್ಪುನ ನೆತ್ತೇರು ಕೆಂಪೆ ಅತ್ತ ಕೆಂಪಂದು ಈ ರೀತಿ ಯಾನತ್ತೆ ಕಪ್ಪು ಬಾರ್ದೆ ಎಣ್ಣೆ ನೆತ್ತೇರು ಕಪ್ಪು ಈ ರೀತಿ ನೀಲಿ ಬಣ್ಣದ ಬಾರ್ದ ನೀರಿನ ನೆತ್ತೇರು ನೀಲಿ ಆಪುಂಡ ಈರ್ನ ನೆತ್ತೇರು ನೀಲಿ ಆವಡ್ ನನ್ನ ಇರಿಗೆ ಉಚ್ಚೇ ಚುಚ್ಚೋಡ್ಚ ಉಚ್ಚು ನಿನ್ನ ಅಮ್ಮಗ ಚುಚ್ಚಾಡು ಉಚ್ಚು ಅಂಚತ್ತೆ ವಿಷಯ ಪನ್ನಿ ಅಂಚಪ್ಪುನಾಗ ಜಾತಿ ಅವು ಒಂದು ಮಾತ ದಾಯಿಗೆ ಕೂಡ ನಾದುನು ನಾದುನು ಮನ್ಪಾರ ಯಾನೆ ನೆಕ್ಕಲ್ ಮೀ ಪೂಜೆ ಎಂಕ್ಲ ಮೀಯಂದೆ ನಾದು ನತ್ತು ಎಂಕ್ಲ ತಿನ್ಪುನ ಪೊರ್ತು ತಿಕ್ ನೀನೆ ತಿನ್ಪುಜ ನಿಕ್ಲ ತಿಕನೇನು ಮಾತ ತಿಂದದು ನಾದು ನಾದು ಪವು ಒಂಜಿ ದೀಪೆ ಬಾಯಿಗೆ ಬಾಯಿ ಪಾತೇರಂಡ ಕುಡಂಜಿನ ನೆತ್ತೇರು ಕೆಂಪು ಕೆಂಪು ನೆತ್ತೇರು ಪಚ್ಚೆ ಪಚ್ಚೆ ಬರಿಯರು ಈ ಎಂಚಿನ ಮಾರೆ ಕಂಡು ಬಿಡುಪುಣ ಈ ಸಬರ್ತಾನ ಅಂದೆ ಪಚ್ಚೆ ಬುಡಿಯರ ಅತ್ತೆ ಈ ರೀತಿ ಬಾತೇರತ್ತೆ ಪುಟ್ಟೆರಂಜಿ ದಿನ ಸಯ್ಯರಂಜಿ ದಿನ ಬದುಕೆರಂಜಿ ದಿನ ಏರ್ಪಣ್ಣೆ ಮೂಜಿ ದಿನ ಅಂತ ಏರ್ಪಣ್ಣೆ ಕಣ್ಣು ಬುಡಾಯಿನ ಯಾನ ಪುಟ್ಟದು 30 ವರ್ಷ ಅಣ್ಣ ಮೂಜಿ ದಿನ ಅಂತ ಎಷ್ಟ ಬಂದ ಅಣ್ಣ ಕಡೇಕ್ ಒಂಜಿ ದಿನ ಜೆತ್ತಿನಲ್ಪಾಯರೆ ಒಂಜಿ ದಿನ ಜೂವ ಇಪ್ಪೆರೆ ಒಂಜಿ ದಿನ ಸಯ್ಯರೆ ಕಡೇಕ್ ಮುಗಿಯ ದಿನ ಇರೇಗ್ಲ 30 ವರ್ಷದಲ್ಲ ಪೋಯರೆ ಅಲ್ಲಿಂದ ಅಂದಿ ಅಂಚ ಐಕೆ ತೆರಿನಕಲ್ ಪಣ್ಣೆ ಒಲಿತು ಮಾಡು ಮನುಸ ನೀ ಇರುದು 3 ದಿವಸ ಪಂತನಾರು ಪಂತನಾರು ಆರು ತೆರೀದೆ ಬಂತೇನೆ ಸ್ವರ್ಗ ನರಕ ಎಲ್ಲ ಮೇಲಿಲ್ಲ ಕೇಳು ಜನಕ ನೀತಿ ಜಾತಿನ ಮುರಳು ಜಾತಿಯೇ ಏತು ಶಂಕರ ಬಾಯಿ ಮುಚ್ಚಿಲ್ಲ ತೂತೆ ನಡಪು ಬಾಯಿ ಮುಚ್ಚಲ್ ಮುಚ್ಚಿ ಮುಚ್ಚಿ ಬಾಯ್ ಬಾಯ್ ಮುಚ್ಚಿನ ಬಾಯ್ ಮುಚ್ಚಲ್ ಬಾಯ್ ಮುಚ್ಚಿಂದ ಮನ್ನಿ ಮರ್ಲ ಏಪ ತುಂಡಲ್ಲ ನೆರೊಂದು ಉಪ್ಪಾರು ಬೊಕ ಆಯನೊಂಜಿ ಆಯನೊಂಜಿ ಸುರ್ಪ ತುಲೆ ಕಪುಡ ಕಾಲೆ ಮಾರ ಬಣ್ಣ ತುಲೆ ಒಲ್ದ ತುಲೆ ಯಾನ್ ಮಸಾನ ಉಡುಪುನತೆ ಪುನ ಪೊತ್ತನಗ ಕೈತಾಲ ಉಂತು ಉಂತುದು ಕಪ್ಪಾತನೆ ಈರೆಂಚ ಕಪ್ಪಾತನೆ ಯಾನ್ ಕಪ್ಪ ಉಂಡು ಕಪ್ಪ ಈರೆ ಉಗಿ ಬಂಡಿ ಮಜ್ಜಿ ಬಾಡೊಂದಿತ್ತಾರೆ ಮಜ್ಜಿ ನಿನ್ನ ಅಮ್ಮೇರ್ ಬಾಡೊಂತ ಮಜ್ಜಿ ಬಾಡ್ಲಕ್ಕ ಎನ್ನ ಕೃಷ್ಣವರ್ಣ ಕೃಷ್ಣವರ್ಣ ಗೊತ್ತುಂಡ ಯಾನ್ ಕಪ್ಪು ಇರಿ ಕೃಷ್ಣವರ್ಣ ಈ ಕಪ್ಪು ಎಂಚಿನ ಕಪ್ಪು ಮಜ್ಜಿ ಕಪ್ಪು ನಿನ್ನ ಮಜ್ಜಿ ಕಪ್ಪತ್ತು ಕಪ್ಪುದನೆ ಮಜ್ಜಿ ಮಜ್ಜಿ ಕಪ್ಪು ನಿನ್ನ ಮಜ್ಜಿ ಕಪ್ಪತ್ತು ಕಪ್ಪುದನೆ ಮಜ್ಜಿ ಇರಂಟಿ ಪಾತಾರ ಚಿಂಬ್ಯ ಎನ್ನ ಬಾಯಿಡ್ ಬೊಕ್ಕ ದಾದ ದಾದ ಬರ್ಪುಣ ಬೊಚ್ಚಣ್ಣ ದುಂಬೆ ಎದ್ದೆಂತನ ಬರ್ಪುಣ ಕಮ್ಮಿ ಮರ್ಲರ್ ಲೆಕ್ಕ ಪಾತಾರ ಗೊತ್ತಾನಂದ ದಾಲ ಮಲ್ತನೆ ದಾಲ ಮಲ್ತಾನೆ ಎಂಕ ಲೆಕ್ಕಂತ ನಕ್ಲು ಫೋನಾಗ ಸಾದಿರ ಅಡ್ಡವಾಡಿಗೆ ಬರ್ಪುಣ ಅಡ್ಡ ಬತ್ತಿನ ನಿಕ್ಕಲ ಪುನಃ ನಾವು ಮಸಾನಡತ್ತ ದಿವರೆ ಪುನಃ ಅಪ್ಪ ಎಂಕ್ಲ ಪೋಯರೆ ಈರ್ನ ಬುಕ್ಕ ಪುನಃ ಅನ್ಕೊಂಡು ಸುದೆತ್ತ ನಡುಟು ದೀಪ ಎನ್ನ ಪುನಃ ಸೈತ್ಯ ಬಕ್ಕತ್ತ ಮಸಾನ ಬರ್ಪುಣ ಅವು ಈ ಪೊತ್ತಾವಡು ನಿಕ್ಕ ಕೊರ್ಪುಂಡು ಧರ್ಮೋಗತ್ತ ಪೊತ್ತಾವು ನೀ ಮರ್ಲ ಅಣ್ಣ ಮಾತೆರ್ಲ ದೆತೊನ್ನ ಸಂಬಳಿಗೆ ಬೇಲೆ ಮಲ್ತುಂದಾಂಡ ಈ ಪ್ರಪಂಚೋಡು ಅರ್ಧ ದಿನಲ ನರಮಣಿ ಬೆನೆ ಗೊತ್ತುಂಡಿ ಅಂದ ಬೊಕ ಎಂಕ್ಲ ಸಂಬಳ ಕೊರ್ಪರಂದು ಬೆನ್ಪುನತ್ತು ಅವು ಪುಣ್ಯದ ಬೇಲೆ ಅಂಚ ಬೆನ್ಪು ಎಂಚಿನ ನಿನ್ನ ಬೊನ್ಯದ ಬೇಲೆ ಬೊನ್ಯದ ಬೇಲೆ ಬೊನ್ಯದ ಬೇಲೆ ಪೊತ್ತಿ ಬೊಕ್ಕ ಬೊನ್ಯನೆ ಆಪುಣ ನೆರ್ಪರತ ನೆರ್ಪ ಇದ್ದಾನೆ ಈರ್ನ ಪುನಃ ಬರಡು ಎಳ್ಳು ಪಗತ್ತದ ಕೊರ್ವೆ ಎಳ್ಳು ಪಗತ್ತು ಕೊರ್ವೆ ಬೇತೇರ್ನೆಲ್ಲ ಎಳ್ಳು ಕೊರ್ವೆ ಈರ ಪಿಂಡ ಬುಡ್ದು ಈರ್ ಮಿತ್ತು ಪೋಯರ ಅಲ್ಲಿ ಈರ ಅರ್ಧೋಡು ನೇಲೋಡು ಮುಚ್ಚೂರು ದೈಟೆ ಗಾಡಿ ಮಾತ ಅಡ್ಡ ಬರುದು ರಾತ್ರಿ ಬೊಲ್ಪು ಅಂತ ಅಂತಮ್ಮೆ ಓ ಎಬಗ ಯಾನು ಒಂಜಿ ವೇಳೆ ಸೈಪುಣ್ಣೆ ಇಜ್ಜಿ ಸೈಪುಣ್ಣೆ ಇಜ್ಜಿ ಒಂಜಿ ಒಂಜಿ ವೇಳೆ ಸೈತುಂಡ ನಿನ್ನ ಮಸನಗು ಎನ್ನ ಪುಣನ ಬೊಕ ಮೂಲತ್ತಮ್ಮ ಇದೇ ಇದೇ ಊರುಡು ನಮ್ಮ ಕುಟುಂಬ ಇಪ್ಪುನೋಲು ಗೊತ್ತುಂಡ ದಕ್ಷಿಣ ಆಫ್ರಿಕಾ ಒಂದೋ ಅಂಚೆ ಇರಿ ನಮ್ಮನೆ ಕಪ್ಪ ಕಪ್ಪು ನಿನ್ನ ಅಮ್ಮೆ ಕಪ್ಪು ಕೃಷ್ಣ ಕೃಷ್ಣವರ್ಣಂದು ಬನ್ನತ್ತೆ ಕಪ್ಪೆ ಇಚ್ಚಿನ ಎನ್ನ ಕುಟುಂಬದಾಕ್ಲು ಪೂರ ಒಲ್ಪ ಇಪ್ಪುನ ಗೊತ್ತು ನನಗೆ ಕೀನ್ಯ ಅಂದ ಕೇನ್ಯ ಮುಲ್ಪ ನಮ್ಮ ತಲಪಾಡಿದ ತಲಪಾಡಿದ ಅಲ್ಪ ಅತ್ಯ ಅಲ್ಪ ಕಡಲ್ದ ಆಯರೇಡು ಕಡಲ್ದ ಆಮೇಟು ಕೇನ್ಯ ಅಲ್ಪರ್ದು ಇಮಾನಡ್ಲೆ ತೋ ಪೇರೆ ನಾನು ಈರ್ನ ಕುಟುಂಬದ ನಾಗೆ ಅಲ್ಪ ನಾಗೆ ಏರ್ನ ನಿಕ್ಕದೆ ನಿಕ್ಕದೆ ಈಗ ಕುಟುಂಬದ ನಾಗೆ ಮಾರ್ಲ ಯಾನಿ ಸತ್ಯಡಿಕೇನೆ ಇತ್ತ ಈರಿತ್ತ ಈತ್ ಬಾತಿರತ್ತೆ ಈರೆಗಿತ್ತ ಈರ್ನ ನಿತ್ತಿರ್ಲ ಕೆಂಪು ಎಣ್ಣ ನಿತ್ತಿರ್ಲ ಕೆಂಪು ಜಾತಿ ಭೇದ ದಾಯಿ ಈರೆಗಿತ್ತ ಎಲ್ಲಂಜಿ ಉಳ್ಳ ಅಗತ್ಯ ಬೋರ್ಡ್ ನಾನ ನೆತ್ತೇರು ಉಳ್ಳ ಬೋರ್ಡ್ ನಂಡ ಈರೆಗೆ ಕೆಂಪುದ ನೆತ್ತೇರೇ ಕೂಟುನತ ಕೆಂಪು ಲೆಕ್ಕ ಕೆಂಪುದೇನೆ ಕೂಟುನತ ಕಪ್ಪುದ ಕೂಟಿಯರೆ ಅಪ್ಪನ ನಿನ್ನ ನೆತ್ತೇರಿ ಎಂಕಿ ಓ ಮರ್ಲ ಎನ್ನ ನೆತ್ತೇರಂತೆ ಸಾಧಾರಣದ ಅಲ್ಪ ಒಲ್ಲ ತಿಕ್ಕು ಜಮ್ಮ ಹೌದಾನೆ ಆತಲ ಕುರ್ತೆಲ ಕುರ್ತೆಲಂದತ್ಯ ಎನ್ನ ಓವು ಸೊನ್ನೆ ಕೂಡಿಸು ಸೊನ್ನೆ ಕೂಡಿಸು ಸೊನ್ನೆ ಕೂಡಿಸಲು ಕೂಡಂಜಿ ಸೊನ್ನೆನಿ ಗೊತ್ತಲ್ಲ ಎನ್ನ ಆತು ಭಯಂಕರ ಏತಲ ತಿಕ್ಕುಜ್ಯಾ ಎಂಜಿನ ಏತಲ ತಿಕ್ಕು ಕೂಡಿಸಿ ಏತಲ ತಿಕ್ಕು ಎನ್ನಲ್ಲ ಕಲೆ ಕಲೆ ಇತ್ತ ಕಲೆ ಎಂಕ ನೆತ್ತೇರ್ ಬೋರ್ನ್ ಗೊತ್ತಾಂಡ ಯಾವು ಇದೇ ಊರದ್ದು ಇಮಾನಡ್ ಬತ್ತು ನೆತ್ತೇರ್ ಕೊರ್ವೇರಮ್ಮ ಬೊಕ್ಕ ಇಮಾನ್ದ ನೆತ್ತಿರು ಇಂಚಪ್ಪು ಇಮಾನ್ದ ನೆತ್ತಿರು ಇಮಾನ್ದ ನೆತ್ತಿರು ಇಂಚತ್ತಿನ ಪನೋಡ ಉಂಟುಂಡಾಯ್ತು ಬೊಲ್ಲೋ ಬುಡ್ಪೆ ಸುದೆಕ್ ಮಾರ್ಲ ನಾ ಈ ಒಲ್ಲ ಮಿನಿ ಎಂಕ ನಾಲ ನಾಲರೇದು ಬೊಕ್ಕ ತಿಕ್ಕಂಡ ಗಾಡಿದ ಅಡಿಕ್ ಬಾಡೊಂದು ಹೋವೆ ಏನು ಕುಸಾಲ್ ಬಾತೇನೆ ಕುಸಾಲ್ ನಿನ್ನ ಅಮ್ಮಡ ಬಾತೇರ್ ಪಾಯ ಕುಸಾಲ್ ಬಾತೇರ್ ನನಗೆ ಎಂಚಿನ ನೆಕ್ಕಲ್ನ ಮಂಡೇಡಿ ಪುನತ್ತು ಯಾನ್ ಬೊಕ್ಕಲಂಡತಿ ಒಂಜೇ ಪೆಟ್ಟು ಮೂಕುದ ಮರಕು ಒಂಜಿ ಪೆಟ್ಟು ದೀತುವೆ ಒಕ ಪುನ ಪೊತ್ತವನ ಎಂಬಿ ಇಂಚಿನ ನೆಂಕ್ ಬಂತು ಅದೇ ನನ್ನನ್ನು ಇತ್ತ ಬಾರಿ ಜಾಗ್ರತೆ ಬೋರ್ಡ್ ಮಾರ್ರೆ ಎಲ್ಲ ಏಸಿಗೆ ಆಯ್ತು ಆಯ್ಜಿ ಸೈಯಾಡು ಆಪದಾಕುಲತ್ತ ಬುಡ್ನಿ ಆಡು ಕೇಸವ ಕೇಸವ ಕೇಸು ಓ ಓ ಕೇಸವ ಎಂಕೇತ ಎಲ್ಲ ಅನುಮಾನ ಉಂಟು ನೆಟ್ಟು ದೆಪಗ ದೆಪಗ ಮಲ್ಲೇಜಿ ಒಂಜಿ ನಮ್ಮ ತುಳುನಾಡದ ಮಾತಾ ದೈವಲೆ ನೀಂದು ಅನ್ಪಿದಾಡ್ಬೆ ಸರಿ. ಮಾಯಾ ಮರ್ದುಲಾಗತ್ತು ಕಾಯೋ ಸಂಕಡ தெரிது ಬದುಕು ತೂಯ ಸುಖ ಸಂಸಾರ ಆಯ ಕಟ್ಟದ ಬದುಕು ತೂಯ ಸುಖ ಸಂಸಾರ ಪ್ರಾಯ ತಂಗದ ಕೀರ್ತಿ ಮೆರೆದು ಪ್ರಾಯ ತಂಗದ ಕೀರ್ತಿ ಮೆರೆದು ಬಿಡ್ತಿಗೆ ಅಂಚನಲ್ಲಿ ಪೆರೆ ಹಾಕೊಂಡು ಕಿನಿಯಗು ವರ್ದ ಬೋದುಲ್ಲೆ ಮಾರ ವರ್ದ ಬಂಡ ಯಾನು ಆರ್ನ ಶಿಷ್ಯ ಯಾನು ಚೀಟು ಕೊರ್ಪುಣೆ ಆಯ್ತಾ ಸಹಾಯಕ್ಕೆ ಸಮ ತೋ ಜೀರಾ ಇನ್ನು ದೀಲೆ ಇನ್ನು ದೃಷ್ಟಿ ಚಕ್ರ ದೀಲೆ ಅಂಚತ್ತವು ಆರೋಗ್ಯವೇ ಭಾಗ್ಯ. ಇರ್ನ ಕನ್ನಡ ಪುರ್ಕೊಂಡು ಕನ್ನಡಿಜ್ಜ ಮರ್ಲಂಬೆ ಕನ್ನಡಿಜ್ಜಿ ಎಂದೇ ಮೂಲೆ ಕೈ ಮಾಡ್ರೆ ಸಮಾಜ ಆದರ್ಶವಾದ ಉಪ್ಪುನಕ್ಕಲಿ ಇಂದು ಅವು ಅಂಚಾನ್ ಬೇರೆ ಇಲ್ಲಿ ಇದಲ್ಲ. ಕೆಲವು ವಿಷಯ ದಯವಾಡು ಅವು ಒಂಜಿ ದೇಕಿಗ್ ನಮ್ದ ಇತ್ತ ಏನೊಂಜಿ ಪಂಡಿತ್ ಅಂದ ಒಂಜಿ ಮರ್ದು ವರ್ಪುಣ ಪಂಡಿತಿ ಒಂಜಿ ತೂಕ ವರ್ಚ ಇಂದೆಟ್ಟು ಓಂಡು ತೂಕ ಅಲ್ಲಿ ಚತ್ತುಂಬೆ ಒಂಜಿ ಮಲ್ಲಾದಿಗೆ ಮಲ್ಲಾದಿಗೆ ಐಕ್ ನಮ ಒಂಜಿ ಮಲ್ಲ ಒಂಜಿ ಇತ್ತೆದ ಶೈಲಿ ತೋಜಾಡು. ಅಪ್ಪಗ ರೋಗಿಲೇನು ಏರೆಲ್ಲ ಕೈತಲ್ ಬರಿಯರ ಬಿಟ್ಟು ಹೊಡ್ಚಿ ಒಳ್ಳ ಕಣ್ಣು ಕೈ ಬಾಟಿಯರ್ನ ಕಣ್ಣು ಹೋಗಿರು ಅಂಚದಾಬಜಿ ತುಲಾ ನಮ್ಮವರ ಇಡೀ ಇಂಚ ಸುತ್ತ ತುಲಗೆ ಪೂರಾ ತುಳುನಾಡೈತಿ ನಮ್ಮ ಕಟ್ಟೋಣಂಬೆ ದವಾಖಾನೆ ಆರೋಗ್ಯ ದವಾಖಾನೆ ಮುಡಿ ವಾವ ನಮ್ಮಿದ ನರಮ್ಮಲ್ಲಿ ಬರ್ಪೇನು ಕಸಾಯಿ ಖಾನೆ ದಿಂಚಿ ರೋಗಿ ಬೇಲೆ ಅವಳು ಬೇಲೆಗಿತ್ತು ನಕಲು ಬರ್ಪುಜರ ಹುಷಾರಿಜ್ಜ ಅನ್ನಕಲು ಕಸಾಯಿ ಖಾನೆ ಹುಷಾರಿಜ್ಜ ಅನ್ನಕಲು ನಮ್ಮ ದವಾಖಾನೆಗೆ ಬರ್ಪುಜ ಅವು ಬರ್ಪೇರೆ ಕಾಣೆ ಕಾಣೆ ನೆತ್ತೆ ತಿರುಪುನ ಮೀನಿಲ್ಲ ಕಾಣೆ ನಮ್ಮ ಅವು ರಹಸ್ಯ ಕೂಡ ಮನೋಡ್ಚಿ ಅಂಚ ಪ್ರಮಾಣಿಯರ ಜವು ನಮ್ಮ ಮಾತಾರ್ಲ ಕತ್ತು ದಯವಂಡ ದೇವೇರು ನಮ್ಮ ಈರಂತೂ ಅತ್ತೆ ಅತ್ತು ನಮ್ಕೊಂಜಿ ತಿಕ್ಕಿನ ಅವಕಾಶನು ಪೊರ್ಲುಡು ನಾಲ್ ಜನತ ಸೇವೆ ಮಲ್ತದೆ ಆ ಮೂಲಕ ನಮ್ಮ ನಾಲ್ ಜನಕ್ಕೆ ಉಪಕಾರ ಮಲ್ತದೆ ಒಂಜಿ ಆದರ್ಶ ನರಮ್ಮ ನಿನ್ ಅತ್ತ ಇತ್ತ ಕೆಲವರು ಕಾಸುದ ಮೋನೆನು ತೂದೇ ಮಲ್ಪಣಗಳು ಕಾಸುಗೆ ಓಲು ಮೋನೆ ಐತು ಆರ್ನತ್ತ ಮೋನೆ ಅಂಚತ್ತುಂಬೆ ಕೇವಲ ಪಣಗುಬೋಡದೆ ಅತ್ತ ಯಾನಂಚನ ಎತ್ತೋ ಸರ್ತಿ ಪಾಪ ಕೆಲವರು ಪಾಪದಾಗಲು ಬರ್ತದೆ ಎಂಕ್ಲೆಗ್ ಹುಷಾರಿಜ್ಜಿ ಎನ್ನ ಬಾಲೆಗ್ ಹುಷಾರಿಜ್ಜಿ ಎಂಚಿನಲ್ಲ ಮರ್ದು ಗುರ್ಲೆ ಕೊರ್ನ ಕಮ್ಮಿ ಬಂಡದ ನನ್ನ ಬತ್ತರ ಜಾಗೃತ ಅಂತ ಜೋರು ಮಲ್ಸನಾರಲ್ಲ ಉಂಡು ಹೌದಾಯ್ ಕೆಲವು ಇತ್ತದಿಜ್ಜಿ ನಂಕ ಸರಿಯದು ನಾ ಗೊತ್ತಾಗ ಅಂಚ ಇವರಿ ಸಹಾಯಕ್ಕೆ ಅಂದೆ 53 ಮುಟ್ಟ ಆತನು ಸಂಖ್ಯೆ ಇನ್ಯಾ ಓ ಅಲ್ಪದೊಂಜು ಕೋಣೆ ತುಲ ಅವು ಏರ್ನ ಏರ್ನವು ಹೃದಯ ತಜ್ಞರ್ನ ಅಂದೆ ಅರೆ ಐತ ಮಾತ್ರ ಒಂಜಿ ವಿಶೇಷ ಅಂದ ಅಂದ ಓ ಇಂಚಿಗೆ ತುಲ ಅವು ಏರ್ನ ಏರ್ನವು ಮಕ್ಕಳ ತಜ್ಞರ್ನ ಅಂದ ಅಂದ ಓ ಇಂಚಿ ತುಲ ಅವು ಏರ್ನ ಏರ್ನ ಸ್ತ್ರೀ ತಜ್ಞರ್ನ ಓ ಇಂಚಿಗೆ ತೂಲೆ ಏರ್ನವು ಕ್ಷಯ ತಜ್ಞರ್ನ ಈರೆಗ್ ವರ ಪೋದು ಬರೋ ಡೀರಾಡೇವರು ಅಪಗ ಅಪಗ ತೆಮ್ಮದೆತ್ತೊಂದು ಉಪ್ಪಾರು ಮರ್ಲಾನ ಆಂಡ ಮುಕುಲು ಏರಿಜ್ಜಿಲ್ಲ ಒಂಜಿ ದಿನ ನಡಪ್ಪು ಅಂದು ಈರಿಜ್ಜಿನ ದಯಪಂಟ ದೆಕ್ಕ ಪೂರೇಗ್ಲ ಸಂಬಂಧಪಟ್ಟ ವ್ಯಕ್ತಿ ಒಂಜಿ ವೇಳೆ ಈರು ಪೋಯರ್ನಂದೆ ನಮ್ಮ ಮುಚ್ಚೋಡಾತಿ ನಿನ್ನ ಅಂಚ ಪೋಯರ ಕಾಪುಂಡು ಪೋಡತಿ ಇನ್ನೆತ್ತಿನ ಎಲ್ಲ ಅಂಚ ಅವಸಯ್ಯಾಡು ಇನಿ ಇತೆ ಸುರು ಸುರು 25 ಮುಟ್ಟ ಆತಂಡಿತ್ತೆ ಆಸಕ್ಲೇಶ ದೋಷವೆಂಬ ದಿಯೊಳ್ಳು ಮುಳುಗಿ ಯಮುನ ಪಾಶಕ್ಕೊಳ್ಳಗಾಗದೆ ನಿರ್ದೋಷಿಯಾಗು ಸಂತೋಷಿಯಾಗು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು. ವೈದ್ಯರೇ ಉಂತಲೆ ಚೆಂಡೆದಾರೆ ಒಂತ ಇಂಚು ಬಲೆ ಹತ್ತು ಯಾ ನಾವು ಆರ್ನ ನೀರೆಲ್ಲಿಂದ ಎನ್ನಿದೆ ಇಂಚಲ ಕಲ್ಪನೆ ಮಾಡಿ ಇಂಚಲ ಕಪ್ಪ ಯಾನ್ ಆರ್ನ ನೀರೆಲ್ಲಿಂದ ಎನ್ನಿದೆ ಕಪ್ಪಾಂಟ ತಾನೆ ಬೊಲ್ದಾಂಟ ತಾನೆ ಹಾಲು ಕಪ್ಪಾದರೇನು ಅಕಲು ಕಪ್ಪೆ ಇಟ್ಟಲ್ಲ ಅರ್ಬು ಡೊಂಕಾದರೇನು ಸೀಪೆ ಡೊಂಕೆ ಇಟ್ಟಲ್ಲ. ಅಯ್ಯೋ ಏನು ಏನು ದಾಯ ಏರಿಗೂ ಉಂಟು ನಮ್ಮ ಮೂಲು ಮಾನಸಿಕ ವಿಭಾಗ ಉಂಟು ಇದಲ್ಲ. ಆಕಲು ಕಪ್ಪಾದರೆ ಹಾಲು ಕಪ್ಪೆ ಹಾಲು ಕಪ್ಪಾದರೆ ಹಾಲು ಕಪ್ಪಾದರೆ ಹಾಲು ಕಪ್ಪಾದರೆ ಹಾಲು ಕಪ್ಪ ಅಂತ ಬೋಲ್ದಿಲ್ಲ ಮಲ್ಪು ಏರು ಹಾಲು ಹಾಲು ಕಪ್ಪೆ ಆಲ್ಕೋ ಹಾಲು ಕಪ್ಪಾದರೆ ಆಕಲು ಹಾಲು ಕಪ್ಪಾದರೆ ಹಾಲು ಕಪ್ಪಾದರೇನು ಅಪೆದಾಲು ಕಪ್ಪೆ ಇಟ್ಟಲ್ಲ. ಈ ಈ ದಾದ ಈ ರೋಗಿ ವೈದ್ಯನಿ ಆತ ಮೂಲು ಎಂಕ್ಲೇನು ಪರೀಕ್ಷೆ ಅಂತಾರೆ ವೈದ್ಯ ಪೋದು ಪಾತೇರು ಏತಿಯ ನಿನ್ನ ನಿನ್ನ ಏತು ಎನ್ನ ಉದ್ದನ 5.5 5.5 ನಿನ್ನ ಅಂದು ಏತಿಯ ಕೂಲಿಯ 34 ನಿನ್ನ ಸಂಖ್ಯೆ ಏತಿ ಯಾನು ಕೊಡ್ತಾನ ಚೀಟದ ಸಂಖ್ಯೆ ಏತು ಓ ಸಂಖ್ಯೆ ಈತ ವೈದ್ಯರೇನು ದುಯರೆ ಬತ್ತದನ ಏತ ಎನ್ನ ಅಲ್ಪದನ ನಿನ್ನ ಅಲ್ಪದ 70 ಬಂಟ್ವಾಳ ಗ್ರಾಮ ಸಂಖ್ಯೆ ಅವ್ವತ್ತು ಯಾರೇ ಈ ಒಂಜಿ ರೋಗಿ ಅತ್ತ ಮಾರೆ ಈ ಚೀಟಿ ಕೊಡ್ತಾನೆ ಯಾನ್ ಇದ್ಯಾನ ಇನ್ನಿ ಬರ್ತೇನೆ ಸುರು ಬರ್ಪುನೆ ಯಾನ ಸುರು ಬರ್ಪಿನ ಅಂತ ಯಾನು ಒಂಜಿ ಯಾನ ಬರ್ಪೆ ದೂರ ಯಾನವು ಪಂಡಿತರೆಂತು ಯಾರೇ ಅಂತ ಈರ್ ಮನ್ ಫುಲ್ ಅಂಚನೆ ಬಕ್ಕ ಈರೇ ರೋಗಿಲ್ಲೇಕ ಮಲ್ತರ್ದಂಡ ಆಯಗ್ ವಿಲಾಸ ಬದಲ್ದುಂಡು ಆಯ್ ಉಲಾಯ್ ಉಲ್ಲೇರು ವೈದ್ಯರು ಪಾತಿರ್ದು ಬರ್ಪೆ ಬಂದು ಇಡಲ್ಲ ಬೇಡಲ್ಲ ನಿನ್ನ ಪುದರ ಇಚ್ಚ ಎನ್ನ ಪುದರ ಮಾಬಲಿ ಮಾಬಲಿ ಅಬ್ಬಾ ತುಲ ಏನ ಬಲ ತುನಗನೆ ಅಂದಾಜ ಮಹಾಬಲಿ ನಮ್ಮ ಈ ಮರ್ದು ಅತನ ಅಂದು ಅಂದ ನಿಂಗೆ ಹುಷಾರಿಜ್ಜ ಇಜ್ಜಿ ಆರೋಗ್ಯ ಸರಿ ಇಜ್ಜ ಉಂಡು ಸಾವು ಬರ್ಪುಂಡಿ ಆರೋಗ್ಯ ಸರಿ ಉಂಡು ಐಕು ಸರಿ ಇಜ್ಜಿ ಹಾವು ಬೇತೇನ ಇಂದು ಎನ್ನಲೆ ಕೂಡ ಈ ವಿಭಾಗಕ್ಕೂ ಸೇರ್ ನಾವು ಮಾನಸಿಕ ವಿಭಾಗ ಆರೋಗ್ಯ ಸರಿ ಉಂಡು ಹುಷಾರಿಜ್ಜಿಂದ ಉಂಡು ಅಂದೇ ಅರ್ಥದ ಪಂಡಿತ ಯಾನೆ ಮರ್ದು ಬರ್ಪುನೆ ನಮಸ್ಕಾರ ನಮಸ್ಕಾರ ಪಂಡಿತರು ಬಂಡಿ ಬೆಟ್ಟಿಗೆ ಅಕ್ಲ ಜೀವೋಡು ಥೋರಬೋಡು ಅಂಚಪುರದ ಅಲಜ್ಜಿ ಅಕ್ಲ ಜ್ಞಾನ ಇತ್ತು ವೈದ್ಯಕೀಯ ವಿಭಾಗ ಪಂಡಿತೇರು ಬಂಡಿ ಒಟ್ಟಿಗೆ ಜೂವೋಡು ತೋರ ಮತಪ್ಪೋಡು ಇದ್ದಿ ಇದ್ದೆ ಸರಿ ಇಪ್ಪೋಡು ಬೊಕ ನರಮಣಿ ನಂಡ ನರಮಣಿ ಲೆಕ್ಕ ಇಪ್ಪೋಡು ಇದ್ದಿ ಇಜ್ಜಿ ನೀರಿನ ಲೆಕ್ಕ ಸರಿ ಮರ್ದು ಬಿಡ್ಚಿ ಇಂಗ್ ಯಾವ ಹಿಂಗ್ ನಮ್ಗೆ ಏಪಲ ಗ್ರಾಹಕರೇ ದೇವರು ಬೊಕ್ಕ ಏಪಲ ನಮ್ಮ ಅಕ್ಲನ ಮಾನಸಿಕ ಸ್ಥಿಮಿತ ತೆರಿದು ಬಾತು ಪಲ್ಲಿಮ್ಮ ಎಂಕ್ ಹುಷಾರಿಜ್ಜಿ ಹುಷಾರಿಜ್ಜಿ ದಾದಾಪುಡು ಎಂಕ್ ದಾಲದ್ದಿ ಒಂದು ಓರೋರ ಉಂಡತೆ ಒಣಸಾಯಿ ಬೆಟ್ಟಿಗೆ ಬುಕ್ಕ ಬಡವೇ ಆಪುಜಿ ಬುಕ್ಕ ಒಂಜಿ ಆಡೆಗೆ ಜೆತ್ತು ಬೆಟ್ಟಿಗೆ ನಿದ್ರೆ ಆತಲ್ಲ ಬುಕ್ಕ ದಾಲ ಗೊತ್ತಾಪು ನಿಜ್ಜಿ ಜಲ್ಲಿಗಲ್ಲು ನಿದ್ರೆ ಈ ಮರ್ಲೆಲ್ಲ ಪಾತ್ರದಲ್ಲಿ ಈ ಮರ್ದಿಗೆ ಬೈದಿನಿ ಅತ್ತ ಎಂಕ್ಲೇನು ಪರೀಕ್ಷೆ ಅಂತ ಮಾಬಲಿ ಮಾಬಲ ಎಂಕುಲ್ ಕೆಂಚ ತೋಜಿಪ ಎಂಚ ತೋಜಿಪ ಎಂಕುಲ್ ತಾನೆ ಮರ್ಲೇನಾ ವೈದ್ಯರೇ ಕನ್ನಡಕ ಬಾಡ್ಲಿ ಎಡ್ಡೆ ತೋಜಿ ಎಡ್ಡೆ ಈರ ಮೋನ ಎಡ್ಡೆ ತೋಜಿ ಎನ್ನ ಮೋನ ಎಡ್ಡೆ ತೋಜರ ಕನ್ನಡಕ ಇದ್ದಿಲ್ಲ ಅಂದು ಇತ್ತು ನಮ್ಮನೆ ತೋಜಿ ಕನ್ನಡಕ ಎಡ್ಡೆ ತೋಜಿ ಬೇರೆ ಯಾನು ಪಣ್ಣ ಓಡಿಪ ಮರ್ದು ಬತ್ತನ ನಿಕ್ ಜೆತ್ತಿ ಉಕೊಂಡಿದ್ರೆ ಕನ್ನಡಕ ಐನೊಂಜಿ ಬಾಡ್ಲೆ ಇಂಚಿನ ಬರ ಬರೇ ನಗ ಸಾರಿ ದೀದ್ ಬರಪೆ ಜೆತ್ತಿ ಬುಕ್ಕ ನಿದ್ರೆ ಬರ್ಪುಣವು ಭಾರಿ ಎಡ್ಡೆಮ್ಮ ಅವು ಆರೋಗ್ಯದ ಎಡ್ಡೆ ಲಕ್ಷಣ ಬಡ ಒಣಸಾಯಿಕ ಒಣಸಾಯಿಕ ಬಡ ಬಡ ಜೆತ್ತ ನಾನು ಉಣೊಚ್ಚಿ ಸರಿ ಇಲ್ಲ ಸರಿ ಇಲ್ಲ ಅಂಚತ್ತು ಪತ್ತನಾಜೇನ ಪಂಡಿತರು ಅಲ್ಲೇರಿ ತುರ್ತು ಚಿಕಿತ್ಸೆ ಅಂದ ದಾನಂಡಿ ದಾನಂಡಿ ದಾಂಡಾಡಿ ಕುಬ್ರಿರಾ ಏರು ತುರ್ತು ಚಿಕಿತ್ಸೆ ತುರ್ತು ಚಿಕಿತ್ಸೆ ತುರ್ತು ಚಿಕಿತ್ಸೆ ಏರ್ ಅಡಿಕೆ ಏರ್ ಅಡಿಕೆ ಅದಕ್ಕೆ ಏರ್ ಬುರ್ನೆ ಕ್ಯಾಂಕು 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 ಒಂದು ಬೈದನೆ ಕ್ಯಾಂಕು ಕ್ಯಾಂಪು ಕ್ಯಾಂಪು ಅವು ನಾನು ಎಲ್ಲ ತಕೊ ಶುರು ಆವಡತಿ ಕ್ಯಾಂಕು ವಾಹನೋಡು ಬೈದನಿ ವಾಹನೋಡು ಬರ್ತನ ಏರಣ್ಣ ಈರೇರು ಯಾನು ಗೊತ್ತಾಯ್ತಿ ಯಾನು ಕೇಸವು ಕೇಶವ ಒಂದೇ ಪೆಟ್ಟು ಕೊರಂಡ ಕೇಸವ ಮರ್ಲರೆ ಕಬುರ ಬರ್ತನ ಕೇಸವ ಒಂದೇ ಪೆಟ್ಟು ಕೊರಂಡದಾನೆ ಕೇಸವೆ ಸೀದಾ ಬೈದಿನಿ ಏನ ಒಟ್ಟು ಮಾತಾಡೋಣ ಒಂಜಿ ಏರ್ ದಾತಿ ಏತಾಂಡ್ ಏತಾಂಡ್ ಇತ್ತ ಸಂಖ್ಯೆ ಏತಾಂಡ್ ಏತಾಂಡ್ 54 ಆತಂಡು 54 ಎನ್ನ 52 ಅತ್ತಿ ಸಂಖ್ಯೆ ಅಣ್ಣ ಪತ್ತೊಂಜೆ ಕಾಲುಗಳೇ ಇದ್ದೆ ಈರಿಜ್ಜಾಂಡ್ ಯಾನು ಕೋಡೆ ಬತ್ತ ಪಂಡದ ಬೋತೆ ಬೇರೆ ಪತ್ತೊಂಜೆ ಕಾಲಿಗೆ ಪೊರ್ತು ಕೊಡ್ತಾನೆ ಈರು 12 ಗಂಟೆಗೆ ಬಣ್ಣಾಗ ಅವು 4 ಜನ ಅಂಚಿ ಅದಾತ ನನ್ನ 12 ಗಂಟೆಗೆ ಪದ್ರಾಡೆ ಕೊಡ್ತಾರ ಪೊರ್ತು ಕೊಡ್ತಾರೆ ಈ ಒಂತೆ ಕಾಪುಳೆ ಇದೇ ಬರ್ಪಿ ಹಾಕಲ ಮಾತೇ ಲಕ್ಷ ಲಕ್ಷ ಸಮಸ್ಯೆನೆ ದೇವರ ಕಾಪಾರ ಪುರುಷೋತ್ತಿಜ್ಜಿ ಮಾರ್ರೆ ತೆರೆದು ನಡಪುಲ ಎಲ್ಲ ಸಿರಿವಂತಿಗೆದ ಪೆರ್ಮೆ. ರೋಗಿನ ಮೇಲ್ಗ್ ಕೈ ಬಂಡ ಓಟೆ ಎಂಚಿನ ಮೂಲು ಕೊಡ್ದ ಕಟ್ಟಾಪುಂಡ ನಮ್ಮ ಪಂಡಿತ ನಬ್ಬೆ ಎದುರುವಳ ಏಪಲ್ಲ ನಮ್ಮ ಬೊಕ್ಕೋರಿಯ ಮರ್ಯಾದೆ ಕುರ್ದು ಮರ್ಯಾದೆ ಗೀತ ನೋಡು ಬೇರೆ ಜಾಗ್ರತೆ ಹೇಳ್ಬಿಡು ಎಂಜಿನ ಮರ್ಯಾದೆ ಬೊಕ್ಕೋರಿಯ ಮರ್ಯಾದೆ ಎಡ್ಡೆ ಉದ್ದ ತೋರ ಪುಡ್ಕೇನೆ ಇತ್ತದನ್ನ ಕೊರ್ತೊಳಿ ಮೂಲು ದವಾಖಾನೆಗೆ ಬತ್ತದು ಜಾಸ್ತಿ ಮರಳು ಕಟ್ಟಣದಾಂಡ ಮಲ್ಲ ಸೂಜಿ ಉಂಡು ಓಟೆ ಕಂಥ ಒಂದು ಬನ್ನಿರ ಪಿರವದ ಮೇಟೆ ಬರೋಡು ಅವರ ಬುದ್ಧ ಇತ್ತು ನನ್ನ ಬರಂದಳು ಪಂಡಿತ ಪಂಡಿತ ನಿಕಾಯ ಬೋಡ ಬೋಡು 18 ವರ್ಷ ಮೂಲು 18 ವರ್ಷ ಒಂಜೇ ಪೆಟ್ಟು ಪದೆಪ್ಪುಗು ದಿಯನ್ನು ತಾನ 32 ಕೂಲಿ ತಾಳೋಡ ನಾವು ಅಲ್ಪ ಓದಲೆ ಯಾವುದೇ ಕಾರಣ ಗಲಾಟೆ ಮಾಡ್ಲಿಕ್ಕಿಲ್ಲ ಕೇಸವೇರೆ ಕೇಸವೇರ ಬೇರೆ ಬೇ ಬೋರ್ಡ್ ಅಂದ ಬಂಡಾರತ್ತ ಒರೋರ ಬೇರೆ ರಜೆ ಮಲ್ಪುನಾಗ ಯಾನ ಮೂಲು ಬೋಡಿ ಹಾ ಬೊಕ್ಕ ಆರೇರ್ದು ಬೊಕ್ಕ ಯಾನೆ ಮೂಲು ಪಂಡಿತ ಆನೆ ನಾದೇಲಾನು ಆಯ್ ಪುನ ಬೊತ್ತಾವನ ಆಯನ ಬೊಕ್ಕ ಯಾನ ಆಯ್ ಯಾನ ಕಾಪಾಡ ಒಂಚೂರು ಪರೀಕ್ಷೆ ಅಣ್ಣ ಈ ತಾರೆಗೆ ಸುರುಟು ಮರ್ದು ಬೋಡುಗೆನ ಕೊರ್ದು ಕಡ ಮರ್ಲ ಬತ್ತೋಡು ಆಯ್ ಕೊರ್ಪುಣ ಭಿಕ್ಷೆ ಆಯ್ ನಟ್ ನಟ್ಟುನಾಯನೆ ಆಯ್ ಎಂಕ್ ಪೊರ್ತು ಕೊರ್ಪುಣ್ಣೆ ಆಯ್ ಪುಣ ಬೊತ್ತಾವನ ಎಂಕ್ ಪೊರ್ತು ಕೊರ್ಪುಣ್ಣೆ ಮೂಲು ಎಂಕಲ್ನ ದವಾಖಾನೆಡು ಆಯ್ ಪುನ ಬೊತ್ತಾವನ ಆಯ್ ನಾಯಿನ ಕಂಪುಣಾಡು ಮಾತ ಒಂಜೇ ಲೆಕ್ಕ ಎಂಕಲಿಗೆ ನಿಕ್ಕಿಲಾಗ ಒಂಜೇ ಲೆಕ್ಕ ಆದಿಪ್ಪು ಮಾರೆ ಎಂಕ ಮರ್ಯಾದೆ ಉಂಡ್ಯಾ ಎಂಕ ನಾಲ್ ಬಂಡ ಸಾಲೆ ಉಂಡು ಗೊತ್ತುಂಡ ಬಂಡ ಸಾಲೆಗೆ ತೂದಿವಾಡು ಎಂಕಲ್ನ ದವಾಖಾನೆಗೆ ಬರ್ಪಿನಕಲು ಮಾತೆರ್ಲ ಸಮಾನೆರು ಬೇರೆ ನಾ ಪಂಡಿತ ಈ ಎನ್ನಡ ಇರಿಂಟಿ ಬಾತೆರಚ್ಚಿ ಪಂಡಿತ ಇರಿಂಟಿ ಐತಿ ಮಾತೆರೆಲ್ಲ ಒಂಜೇ ಕ್ರಮ ಕ್ರಮ ಪಾಪದ ಎಂಕೆ ಎಂಚಿನ ಎನ್ನನಿತ ಎನ್ನ ಸುರುಕು ಮರ್ತು ಈಯಾರ ಕುಲ್ಯ ಈ ಈ ಭಿಕ್ಷಾ ಪುಣ್ಯ ಎಂಕ್ ನಟ್ಟುನಾಗ ಪಾತೆರೆ ಜಾಗ್ರತೆ ಅನ್ ಪಂಡಿತದ ಪಾತೆರು ಯಾನ ಅಂತ ವೈದ್ಯರ ಪಾತೆರು ಈ ಎಂಚಿನ ಪಾತೆರು ಈ ಜನ ನನರ್ದು ಬೊಕ್ಕ ಇಡೆ ಬರಂದಿ ಲೆಕ್ಕ ಮರ್ದು ಕೊರ್ಕಣ ಸಂಕವಸನ ನಾ ಪಂಡಿತ ಎಡ್ಡೆಡ್ ಪನ್ಪೆ ಎನ್ನ ಸಂಖ್ಯೆ 52 ಏನನ್ ಪರೀಕ್ಷೆ ಮಲ್ಪು ಬೊಕ್ಕ ಆಯೆ ಬುಡ್ದು ಕೊರ್ಪುಣ ಭಿಕ್ಷೆನಿ ಅನ್ದೆ ತೊಂದ್ರೆ ಇಪ್ಪಣ ಇತ್ತೆ ಇತ್ತೆ ಈತ್ನೇಟೆ ಕೊಂಚ ಮನಸ್ಸಿತ್ತನೆ ಇತ್ತೆ ಯಾನ್ ಪನ್ಪೆಗೆ ಎಲ್ಲಿ ಈ ಕೊರ್ಪು ಜಿದಾನೆ ಆ ಪುಣವಂತೆ ಉಂಟುಲೆ ಇರಿ ಎರ್ನ ದೈರೋಡು ಪಾತೆರ್ನಿ ಪಾತೆರಡುಂಬೆ ಈ ಪಾತೆರಡುಂಬೆ ಪಂಡಿತ ಇರ್ದೆ ಬಂಡಸಾಲೆ ಉಂಡು ಕಾಸುಂಡು ಈ ಪಾತೆರಡುಂಬೆ ಎನ್ನ ಲೆಕ್ಕಂತನಕುಲು ಊರುಡಿತ್ತನ ಮಲ್ಲ ಜನಕುಲು ಬತ್ತ ನಡೆದವರ ನಿನ್ನ ಈ ಜಾಗೆಗೆ ಒಂಜಿ ಬಿಲೆ ಇತ್ತು ನಮ್ಮ ಕಲ್ಪಬೆ ಮಗ ನಿನ್ನ ಅಹಂಕಾರ ಯಾನ ಕೀರ್ತಿಜಿ ಕೇಸಾವೆರೆ ಎಂಕಲ್ನ ಸಾವು ನಿನ್ನ ಅಮ್ಮನ ಸಾವು ಕೇಸವೇರೆ ಎಂಕಲ್ನ ವೈದ್ಯಕೀಯ ಸಂಗೋಡು ಇತ್ತ ಕಾನೂನು ಮತ ಬದಲಾವಣೆ ಆತಂದು ಎಂಕ್ಲೆಗ್ ತತ್ತದು ಕುಡೂರಿ ಪಾತೆರೆ ಬಲ್ಲಿ ಎಂಕಲ್ನ ವೈದ್ಯಕೀಯ ಉಪಕರಣೋಗು ಏರಾಲ ಹಾನಿ ಮಲ್ತೆಂದಾಂಡ ಎನ್ಮ ತಿಂಗುಲಾಯನ ವಿಚಾರಣೆ ಜನ ಉಲಾಯಿ ಕುಳ್ಳಾವ ಎನ್ಮ ತಿಂಗಳು ಎನ್ಮ ಗಲಿಗೆಡು ಪಿದಾಯಿ ಬರುವೆ ಎನ್ಮ ಗಲಿಗೆಡು ಪಿದಾಯಿ ಬತ್ತಾರನ 16 ಗಲಿಗೆಡು ಪಿರ ಇರೇನು ಉಲಾಯಿ ಪಾಡು 16 ಗಲಿಗೆಡು ಕುಡ ಪಿದಾಯಿ ಬರುವೆ ಪಿದಾಯಿ ಬರ್ತದೆ ನಿನ್ನ ಅಡಿಕ್ ಬಾಡ್ಬೆ ಮರ್ಲ ಆಯ್ ಒಂಜಿ ಮರ್ದು ಕೊರ್ಪಣೆ ನಿನ್ನ ಒಟ್ಟಿಗೆ ಆಯ್ ಬಾರಿ ಬಾತೇರ್ ಬೇಡ ಗುಲಿಗ್ಗೆ ಕೊರ್ಪಣೆ ಅತ ಮರಳು ಕಟ್ಟಲೆ ಬಂತೇರು ಏರ್ ಮರಳು ಕಟ್ಲೆ ಬಂತಾನೆ ಏರಡ ಮರಳು ಕಟ್ಟನೆ ಏರಡ ಗೊತ್ತುಂಡ ಇರು ಜನ ಮಲ್ಲಾದಿ ಬೊಕ್ಕ ಪಂಡಿತ ಮಲ್ಲಾದಿಗೆ ದಾಯೆ ಎನ್ನಡೆ ಏಳು ವೈದಾಯೆ ಗುಳ್ಳದ ಬದುಕಲ್ಪಿ ಸತ್ಯದ ಮೂಲದಲ್ಜಿನ ಡಪ್ಪಿ ಮೂಳು ದಾಯಕಿ ಪಂಡಿತ ಇಲ್ಲ ಹೂವಿನ ಬೋರ್ಡ್ ದೀವಲ್ಲಿ ಒಂದು ಮೂಳು ಎಂಚ ದೇವಾಲಯ ಚಿಕಿತ್ಸಾಲಯ ಮೂಳುಪುರ ಎಂಚ ಗೆಂಡ ಪಾಪದಯೆ ಮಲ್ಲಯ ಮಾತ ಪಂಡಿತ ಕೊರ್ಲಿ ಕೊರ್ಲೆ ಎಂದು ನಿನ್ನ ಇಲ್ಲ ನಟ್ಟೊಂದು ಬೈದೇನೆ ಪೊರ್ತು ಕೊರ್ಲು ಈ ಕುಲ್ಯ ಮನಿ ಪಂದೆ ಗುಲ್ಗೆ ಕೊರ್ಪಣ ಪಂಡಿತ ಕುರುಚ ಜನ ಕೇಶವೇರೆ ಇತ್ತೆ ಓಲು ಏಪ ಮರಳು ಶುರು ಆಪುಂಡು ಪನಿಯರ ಕೆಲವರು ಅಂಚಾದ್ ನಮ್ಮ ಪೋಯಿನ ಜಾಗಡ್ ನಮ್ಮ ಬದುಕನ್ನು ಸ್ವಚ್ಛವಾದ ದೀವನು ಪಂಡಿತ ಈರ್ನ ಪಣವು ಪದ್ದೈ ಬಂಗಾರ ಬಂಗ್ಲೆ ಇಲ್ಲು ಬಂಡಸಾಲೆ ಇರ್ನ ಏತಲ ಇಪ್ಪು ಮನಸ್ಸು ಎಡ್ಡೆ ಹಾಕಬಾಣ ಹಾಕಬಾನೆ ಮಚಪ್ಪುಂದಾನೆ ನಾಲ್ ಬಂಡಸಾಲೆ ಮಗ ಕರ್ತದ ಕೌಂಪೆ ಗೊತ್ತುಂಡ ಬಂಡ ಸಾಲದ ಪಿರಾವುದ ಇದಲ್ಲ ನಿಕ್ಕೇರ್ಲ ಗತ್ತಿಗೆ ಒತ್ತರ ಜನ ಮುಳು ಬೇಲೆಗೆ ದಿವೊಂದು ಸಾಂಕೊಂದುಲ್ಲೆ ಇರು ಚೀಟು ಬರಿ ನಿನ್ನ ಕೊರೆ ನಾನು ಬೇಕೇನೆ ಅಂಚಾದೆ ಈರೆಗೆ ಈತ್ನೇಟ ಒಂತೆ ಕಾಪ್ಲೆ ತಾನೆ ಇದು ನಿಜ ಮಾತಾಡ ಈರೊಂಜಿ ದಮ್ಮಯ ಬಾರ್ದು ಈರೊಂಜಿ ಮಲ್ಲ ನರಮ್ಮ ನಿಡ್ಡೆ ಕೊಂಚ ಅನಿವಾರ್ಯತೆ ಉಂಡು ಮಂಡ ಬಿಡ್ತುವೆ ಈರೇನಡ ಮಲ್ಲಾದಿಗೆ ತೋಜೈ ಬಿಟ್ಟಿಗೆ ಯಾನು ಶರಣಾಪುಣೆ ಪಂಡಿತ ಯಾನು ಪಣ ಆಯ ಅಪೂರ್ಪಗೋರ ಬರ್ಪುಣೆ ಎನ್ನ ಕುಟುಂಬದಕ್ಕಲು ಮಾತೇರ್ಲ ನಿನ್ನಡೆಗೆ ಬರ್ಪುಣ ಪಂಡಿತ ಈ ಪೊಕ್ಕಡೆ ಮಲ್ಲಾತಿಗೆ ಮಲ್ಕೊಡ್ಚಿ ಏಕವಚನ ನೋಡು ಏಕವಚನ ಎಂಚಿನ ಬೊಕ್ಕ ಬಹುವಚನ ಎಂಚಿನ ಮರ್ದದ ಚೀಟು ಕೊರುವೆರತ್ತ ಸವಗಾರ ತೂತಾರ ಪಂಡಿತ ಸವಗಾರ ಸವಗಾರ ನಿನ್ನ ಅಮ್ಮೆ ರೆಂಜೆ ಪುಡ ಆರೆಂಜೆ ಪುಡ ಅದು ಅವಲೇನೆ ಹೋತಿ ಮತ್ತೆ ತಾಳ್ಮೆ ನರ ಮಾಡಿ ವ್ಯವಹಾರ ಪಂಡಿತ ಯಾನೆ ಯಾನೆ ನನ್ನ ಹೆಚ್ಚ ಪಾತೆರ್ಜಿ ಇನಿ ಮುಟ್ಟ ಈ ಎಂಕ್ ಮರ್ದು ಕೊರಂತ ನನ್ನ ನಿಕ್ಕೊಂಜಿ ಮರ್ದಾರೆಪ್ಪ ಮಗ ನೆತ್ತ ಎದುರುಡು ಯಾನೊಂಜಿ ಕಟ್ಟನ ಕಟ್ಟದು ನಿನ್ನಲೆಕಂತನ ಪಿದಾಯಿಡೆ ಕಲ್ತದು ಪಿದಾಯಿಡೆ ಮಲ್ಲ ಪುದಾರಿತ್ತನ ಒರಿ ಪಂಡಿತನ ತರ್ಪುಡಾದು ಊರ್ದಕ್ಲೆಗ್ ಧರ್ಮಗು ಮರ್ದು ಕೊರ್ಪಾದು ನಿನ್ನ ಈ ಕಟ್ಟೋನಗು ಒಂಜಿ ರುಯ್ ಬೇರ ಲೆಕ್ಕ ಮಲ್ತಿಜಿ ಯಾನ ಜಾರದ ಸವ್ಯಾನತ್ತು ಬೇರ್ನ ಕೇನು ದೆತ್ತದ ಅಡೆಗೆ ಶವ ಮಲ್ತನದ ಶವ ನಿನ್ನ ಅಮ್ಮನ್ ಮಲ್ತ ಶವ ಮಲ್ಪುನ ಮಲ್ಪ್ಲೆ ಅನ್ ಪೊತ್ತಾದ ಜನ ಉಂಡು ಮತ್ತೆ ಮಟ್ಟೆಲ್ರಿ ಗೆಂಡ ಕಟ್ಟೋಲ್ಲೆಕ್ಕಮ್ಮ ಮಟ್ಟೆಲ್ರಿ ಗೆಂಡ ಕಟ್ಟುಂದನ್ನ ಅಲ್ತುರ್ತೆ ಒಯ್ಪ ಪಜ್ಜೆ ಮರಿಕ್ ñಕ್ಕ ದೊಂಕು ಲೆಕ್ಕ ಪಾಪತ್ತ ಈ ಎದುರು ತಿಕ್ಕು ಈ ಮಾರ್ಗೋಡ್ ನಿನ್ನ ನಾಡಿಕು ವಾಡೊಂದು ಒಪ್ಪೆ ಹಾವು ನನ್ನ ಮಾರ್ಗೋ ಅಡಿಕು ವಾಡ್ಲಿ ನಿಕ್ಕುಂತು ನಿಕ್ಕ ಮರಲ ನಾಯಿಗೆ ಈಸ ಬಾಡ್ದು ಕೆರಲಿ ಐಕೆ ನೀಲಿ ನೀಲಿ ಮೈತು ದುಂಪೆ ಬಣ್ಣ ಪಂಡಿತ ನೀಲಿ ನೀಲಿ ಬಾರ್ದು ಓಯ್ ಈ ಮೊಕ್ಲೆನ್ ನಂಬುದು ಈರ್ಲ ಬೊಕ್ಕ ಎಂಚಿನಿ ಜೀವೋಡೊಂಜಿ ತೋರಾಪುನ ಬುಡ್ದು ಕಾಜನ ಕೊಂಜಿ ಈರ್ನ ಸರ್ರ ಪೆದಂಬು ಚತ್ತಮ್ಮ ಏಪಲ ವ್ಯಕ್ತಿ ಬುಕ್ಕೊಂಜಿ ವ್ಯಕ್ತಿ ಗೌರವ ಕೊಡ್ದು ಗೌರವ ದೆತ್ತೊನೊಡು ಈ ಏರುಂದಾರೆ ಗೊತ್ತುಂಡ ಗೊತ್ತುಂಜೆ ಗೊತ್ತುಂಜಿ ಅಂಡ ಯಾನು ಎನ್ನ ಜಾಗಡಿ ಪಣಕ ಎನ್ ಕಾರ್ಲ ಈಲ ಮಾತ ಒಂಜಿ ಅವು ಸೈಯಡು ದಾದಾ ಅಪ್ಪಣೆ ನಿಕ್ಕಿಂಚಿನ ಎಂಚಿನ ಎಂಕವು ಉಂಡುಂಡ ಬಡ ಆಪುಜಿ ಜೆತ್ತಿನ ನಿದ್ರೆ ಆರ್ಪುಜಿ ಮಾರೆ ತುಕಬೆ ಕಣ್ಣು ತುಕಬೆ ಕಣ್ಣು ಕೆಂಪು ನಿಕ್ಕ ಜೆತ್ತನ ನಿದ್ರೆ ಆರ್ಪುಜ ಈ ಮೇಲೊಗು ಸೇರ್ಲೆ ಮೇಲೊಗು ಸೇರಡು ಬಪ್ಪನಾಡು ಮೇಲೋಡು ಯಾನ್ ಪಾತಿರ್ವೆ ಬೋಣ ಅವು ಜೆತ್ತದ ಲಕ್ಕಿ ಉಕ್ಕ ನಿದ್ರೆ ಆರ್ಪುಜಿ ಅವಲ ಲಕ್ಕಿ ಉಕ್ಕ ಆರ್ಪುಜಿ ಮೈಕೈ ಮೇನಪಡ ಇಜ್ಜಿ ಕೋಡೆ ಎಂಚಿನ ತಿಂತ ಕೋಡೆನಾ ಕೋಡೆ ರಾತ್ರಿ ಜೆಪ್ಪಣಕ ಅಕೇರಿಗೆ ಎಂಚಿನ ತಿಂತ ಅಕೇರಿಗೆ ಈತೆ ಪುನಗಾಪುಣ ಎತ್ತ ಗಂಗ ಸರವರ್ತೆ ಚೂರು ಅವ ಅವ ಐದು ಕದಾಲ ತಿಂತಾನ ಇಜ್ಜಿ ಅವ ಬೊಕ್ಕ ನಿದ್ರೆ ಆಯ್ತು ಕೋಡೆ ತಿಂತ ಕೆಂಪುದ ನಿಲ್ ನಿಲ್ ನೀರ ಮೂಜಿ ಮೂಜಿ ನಿಲ್ ನಿಲ್ ನೀರ ಮೂಜಿ ನಿಲ್ ನಿಲ್ ಅವರು ಅವು ನಿಕ್ಕ ಅರ್ಥ ಬಿಡ ವೈದ್ಯಕೀಯ ಭಾಷೆ ನಿಲ್ ನಿಲ್ ಮೂಜಿ ನಿಲ್ ನಿಲ್ ನೀರ ಕೆಂಪುದ ಮೂಜಿ ಸಪ್ ಸಕಟ್ ಸಕಟ್ ಅವು ಎತ್ಕೊ ಅವಳ ಮೂಜಿ ಅವು ಸಲ್ಪೇಟಿ ಎಲ್ಲಿಯ ಕುಪ್ಪಿಡ್ಡ ಸಲ್ಪೇಟಿಗೆ ಅವ ಆಯ್ತಾ ಪುತಾರ ಮಾರೆ ಸಲ್ಪೇಟಿ ಬೊಕ ಎಲ್ಲಿಯ ಕುಪ್ಪಿಡ್ಡತ ಅವು ಒಂಜಿ ಮೂಜಿ ಮುಚ್ಚಳ ಪರ್ರೆ ಅವಳು ಒಂಜಿ ಕುಪ್ಪಿ ಕೊರು ಅವು ಮೂಜಿ ಮುಚ್ಚೇಳು ಬರ್ಪುನ ಮುಚ್ಚಳ ಮುಚ್ಚಳ ಮೂರು ಸರ್ತಿ ಪರ್ಪ ಮೂಜಿ ಸರ್ತಿ ಬರ್ಪ ಅವ ತೆಲ್ಪು ಮಲ್ತು ಬರಲ್ಲ ಅವ ಬುರೋನೆ ಮಾರಿ ಅಂದ್ರೆ ಅಂಬಿ ಬುರುಮ ಬುರು ಆಯ್ಕೆ ನೀರ್ ಮೈಪು ಬರ್ದರೋಡಿ ನೀರ್ ಮೈಪು ಇವು ಇನ್ನು ಹೇಳ್ಪನೆ ಅತಿಯ ಮರ್ತು ಅವು ಆತು ಅಂಚ ಜಾಗ್ರತೆ ಬೆಚ್ಚ ನೀರು ಮತ್ತೆ ನಿಕ್ ಈತ ಮಲ್ಲ ಉರ್ಕು ಇತ್ತದಲ್ಲ ನಿಕ್ ಉಸಾರಿದ್ಯ ನೆಂಚ ಉರ್ಕುಗಳು ಉಸಾರಿದ್ಯ ಸಂಬಂಧ ಉಂಟು ಮಗ ಉರ್ಕು ಕಟ್ಟದ ನೀ ಅವು ಆರೋಗ್ಯದ ವಿಷಯ ಅಂಚ ಬೊಕ್ಕ ಒಂಜಿ ರಡ್ಡು ದಿನ ಚೌಳಿ ಮೀಯೊಚ್ಚಿ ಮೀಯೋಡಿದ್ದೇನೆ ಮೀಯೊಚ್ಚಿ ಏತು ಮಲ್ಲ ಉರ್ಕು ಮಾರೆ ಐತ ಉಲೈ ಇಂದು ತಗಡುಪ್ಪ ಅಂದು ಎನ್ನಲೆ ಕೊಡು ಪುಳ್ಳುದ ಬಜೆಟ್ಟೆ ಬರೆದು ಬಾರ್ದು ನಾನು ಒಯ್ಟ್ಲ ಪಾದಾಡು ಮಾರ ನಿಕ್ ದಾಯಿ ಅಂಡ ಅಂಚ ಬಡೆ ಚಾಲ್ಪಚ್ಚಿ ರಡ್ಡು ದಿನ ಕರೀದು ಇಡೇ ಬಲೆ ಅವ ಅವರ ಪರೀಕ್ಷೆ ಮತ್ತೆ ಮುಖ ಮುಲ್ಪ ಪೋನಾಗ ಒಂಜಿ ನೆತ್ತೆರ ಪಾಪ ಉಂಟು ಜಾಗ್ರತೆ ಅವ್ವ ಮಾರ್ಯ ಅಲ್ಪ ನೆತ್ತೆರ ಒಂಜಿ ಪರೀಕ್ಷೆ ಹೇಳ್ತಾರೆ ನೆತ್ತೆರ ಪರೀಕ್ಷೆ ಅತ್ತೆ ಪಂಡಿತರ ಮುರಾಣಿಯವರ ಬತ್ತಿತ್ತ ಇಂಚೆಪ ಬತ್ತದನಗ ಈರೊಂಜಿ ಮರ್ದು ಬರೆದು ಕೊಡ್ತಾರತೆ ಅವಿಂಕ ಇಡೀ ಒಲ್ಪ ನಾಡ್ನೆಲ್ಲ ಮರ್ದೇ ತಿಕ್ಕಿಜಿ ಅವು ಎದುರುಡ್ ಬರೆ ಏನಾಯ್ತು ಪಿರಾದ ಮೇಟಂಜಿ ಬರೆದಿತ್ತಾರೆ ಇಂಚ ಇಂಚ ತಿರ್ತಿರ್ತು ನಾಲ್ ಬಗೆ ಬರೆದಿತ್ತು ಕನ್ನಡ ಕದಿಯೊಂದೇ ಬರೆತೀನಿ ನಾಲ್ ಬಗೆ ಬರೇನ ಎದುರುಡು ಪಿರಾವುಡು ಒಂಜಿ ಬಗೆ ಸ್ಯಾನ್ ಸಕತ ಸಕತ್ ಅವತ್ತು ಓ ಮಾರ ಪಿರಾವುಡು ಇಂಚ ಬರೀನತ ಅವು ಮರ್ದ ಹತ್ತು ಮಾರ ಅವು ಬರೆಪ್ಪು ನಾವು ಪತ್ತುಂಡ ಇಂಚ ಅಂತೂ ಇನಿ ಅಂದ ಮಾರ್ಲ ಇಲ್ಲ ಪತ್ತದ ಹೋಪುಲೆ ತಾಂಡಲ ಒಂಜಿ ಅಂಗಡ್ದೆ ಬೈಯರ್ ತರ್ಪದ ಕೊರ್ಪೆ ಮಾತಿರ್ಲ ಮಂಗಿನೇ ಅಲ್ಪ ಐಕ್ಯ ಬಣ್ಣ ಜಾಗ್ರತೆ ಅಲ್ಪ ಎಂಕಿತ್ತೆ ಓ ಮರ್ದಿನಿತ್ತೆ ಕೆಂಪುದ ಮೂಜಿ ಕೆಂಪುದ ಮೂಜಿ ಪಚ್ಚದ ರಡ್ಡೆ ಪಚ್ಚದ ರಡ್ಡೆ ಬೊಕ್ಕ ಬೊಲ್ದುದ ಐರ್ದು ಕೆಂಪುದ ಪಚ್ಚದ ಬೊಲ್ದುದ ಅಂದ್ ಐರ್ದು ಆಗ ಒಂಜಿ ಬಾವುಟನೆ ಕೊರ್ಡದ ಅವತ್ತು ಮಾರೆ ಬೊಕ್ಕ ಎಲ್ಲಿಯ ಕುಪ್ಪಿ ಕಫ ಪುರ ನೀರಾಪುನ ಎಡ್ಡೆ ಬಡ ಪುರ ಆಪುಂಡು ಬಲ್ಪುಗು ಲಕ್ಕಿ ಬೆಟ್ಟಿಗೆ ಲಕ್ಕಿ ಬೆಟ್ಟಿಗೆ ಬಲ್ಪು ಲಕ್ಕಿ ಬೆಟ್ಟಿಗೆ ಬಲ್ಪುಗು ಹೊರದೆ ಹೊರದೆ ಬಜ್ಜಿ ಬಜ್ಜಿಗೆ ಲಕ್ಕು ಜಂಡ ಲಕ್ಕು ಜಂಡ ಉಳ್ಳಕ ನಮ್ಮ ಕೊರ್ನ ಮರ್ದು ಬುಕ್ಕ ತಮಾರೆ ವಿಷಯ ಬರ್ಪೇನ್ ಅಂಡ ಐದು ಮಧ್ಯ ಐದು ಮಧ್ಯಾಹ್ನ ಬರೋಯ್ತಾನು ಒಣಸುಗು ದುಂಬು ಒಣಸುಗು ದುಂಬು ಅವ ಬೈಯಾಗಲ ಒಣಸುಗು ದುಂಬು ದೇತಾನು ಬುಕ್ಕ ರಾತ್ರಿ ಒಣಸ ಮಣದೆಲ್ಲ ಕೆನ ಪೀರ ದೇತಾನು ಅವ ಅಯ್ಯೋ ತಾಜೆ ಒಡ್ಡೆ ಉಂಟು ಮಾರೆ ಏನೋರ ಪಟ್ಟಿ ಹೋದರು ದುಡ್ಡುದ ದುಡ್ಡು ಎತ್ತಿದ್ದು ಇದು ಎಂಕ್ ನಿಂದ ಖುಷಿ ಆಂಡ್ ದಯ ಗೊತ್ತುಂಡ ನಂಕ್ ಪಾಪದಾಗ್ಲು ಮನ್ಪಣ ಅನುಕಂಪ ನಮ್ಮ ಏನು ಎನ್ನ ಅಪ್ಪ ಎನ್ನ ಗುರುಕುಲ್ ಮತ್ತ ಪಂತಿನ ಖಾಲಿ ಪಣವು ಮಲ್ಪೆರೆ ಈ ಮರ್ದು ಗುರೊಚ್ಚಿ ನಿಕ್ ಏತು ಬಡಾತ್ ಪಾಪದಾಗ್ಲ ತೀರ್ದ ಬುಕ್ಕರೆ ಉಪಕಾರ ಮಲ್ಪುಂಡು ದಾದಾ ಬೇಲೆ ನಿಕ್ ಬಜ್ಜೆ ಇದೆ ಪುಣೆ ದೊಂಟಿ ಬತ್ತೊಂದು ಬೈದ ಪುನಃ ಪುನಃ ಬತ್ತವನೆ ಓ ರಾಮ ಪುನಃ ಬತ್ತವನೆ ದೊಂಟಿ ಸಂಬಂಧ ಉಂಟು ಇಂದು ಎಂಕ್ ನಂಕ ಸಂಬಂಧ ಮೂಲ ಆಯ್ಜಿನ ಸೀದಾ ಅಟೆ ಏನ್ ಕಾತೋದಿತ್ತು ಮೂಲ ಮೂಲ ಆಯ್ಜಿನ ದಾಲ ಕೊರ್ಪೆನ ನಂಕ ದಾಲ ಐಕ್ಲ ಐಕ್ಲ ಸಂಬಂಧ ಅವ ಎರಡು ದಿನ ಬಿಡ್ದು ಬಲೆ ಅವ ಈರಿಗೆ ನಾನು ನಿಂತು ಬತ್ತಿದ್ದಿನ ಈ ರಾಡಿಗೆ ಬಲ್ಲೆ ನಿಕ್ಕು ಸೊಯಂಡ ಮೆನಿಕ್ ಏ ಬತ್ತನಗಳು ಒಟ್ರಾಸು ಎನ್ನಡ ವಾತರ್ಲೆಕ ಮರ್ಲೆಂಡ ವಾತರ್ಲೆಕ ವಾತರ್ನ ಜಿಲ್ ಜಿಲ್ ಜಿರ ಅವು ಎಟ್ಟೆ ಜಿಲ್ ಜಿರ್ ಜಿರಾಡಿ ಅಂತ ಜನ ಉಸಾರಾತಿ ಜರ ಜಿಲ್ ಜಿಲ್ ಅಂಚ ಫೋನ್ ನನ್ನ ಉಲ್ಲೆ ತಾಯನ ಗುರ್ತಾಂಡಿ ತಾಡಿ ಕಡ ಕೊಡು ಅಂಚತ್ತೆ ಏಪಲ ವೈದ್ಯೋ ನಾರಾಯಣ ಹರಿ ಅವು ಎನ್ನ ಅಮ್ಮೇರು ವೈದ್ಯೋ ನಾರಾಯಣ ರೈ ಆರು ಕುಂಬ್ರ ಎಂಚಿನ ಪಾತೆರ್ವ ಕುಂಬ್ರ ನಾರಾಯಣ ನನ್ನ ಮನ್ನತ್ತು ಏಪಲ ವೈದ್ಯರು ಪಂಡ ದೇವರ್ ಲೆಕ್ಕ ಅಂಚೆ ನಂಗೆ ಅವಕಾಶ ಸೇವೆ ಮಲ್ಪಡು ಒಟ್ರಾಸಿ ನಾನು ಖಾಲಿ ಬಿಂಗಿರುವ ತೆನ್ನತ್ತೆ ಅವ ಅವು ಮಿತ್ತ ಮಾಲಿಗೆಡು ಬಜ್ಜೆ ಇನ್ನೊಂದು ವಾಡ್ಗಾನ ಅಲ್ಲಿ ಏರ್ಲ ಇಜ್ಜೇರು ಪದ್ನೆನ್ಮ ಜಪಡ ಜನ ಪದ್ನೆನ್ಮ ಜಪಡದ ಐದು ಪತ್ ಎನ್ಮ ಪೋಯಿನೆತ್ತ ಮುರಾಣಿ పోయినా ಉಸಾರಾತು ಹೋಯಿನಿ ಉಸಾರಾದು ಹೋಯಿ ಉಸಾರಾದು ಹೋಯಿ ಈ ಬೇಟಿ ನಾಂಗ್ಲ ಇಬ್ಬರ ತೂ ಒಂದು ಬರ್ಪೆ ಐತು ಬರೀತೀನಿ ಇತ 24 ಜಿಲ್ ಜಿಲ್ ಜೀರ ಕಣ ಇದ್ದ ನಮ್ಮ ಐಟಿತೆ ಮೂಜಿ ಮಾತ್ರ ಪುನಃ ಜಿಲ್ ಜಿಲ್ ಜೀರಾಗ ನಮ್ಮ ಒಂತ ಕೊರೋಡಿತ ಆಜ್ಞೆ ಕೊರೋಡ ಅವು ಬಯ್ಯ ಬರ್ಪಣ ಯಾರು ಇಂಚ ಪೋದು ಈ ಪೇಟೆ ಜೋಕುಲ್ ಒಂಜಿ ವಿಭಾಗ ತೂದು ಬರ್ಪೆ ಆಯೆ ನಮ್ಮ ಪಿದಾಯಿದ ಮೇಯ್ತು ನಮ್ಮೊಂದು ಮರ್ದು ಗೊರ್ಪಿನ ಅಂಗಡಿ ಉಂಡತ್ತ ಆಯೆ ಮುರನಿ ಎಂಡ ಬಂಡೆ ಅವು ಒಂಜಿ ಎಂಕ್ಲೆಗೆ ಅರ್ಥನೇ ಆತು ಜಿಂದು ಅವು ನಮ್ಮ ಜೋರು ಚಳಿ ಪುನಗ ಇರೋ ಇಂಚ ಅವು ಗೀಚಿದು ಬರ್ತಾರ ಅವು ಎಂಚಿನಂದೆ ಅಂದಾಜೆ ಆತು ಚೀಟಿ ಕೊರ್ತೀವಿ ಅವು ಚೀಟಿ ಬರೆತ್ತನತ್ತವು ಅವು ಪತೊಂದು ತೂನಗನೆ ಚಳಿ ಇಟ್ಟೆ ಅಲೆಂಗದು ಬೋತೀನಿ ಐದು ಮತ್ತೆ ಆಡ ಫಾನ್ ಉಡಲು ಕಟ್ಟಿನ ಬೇನೆ ತಡಿಲು ಮಿಂಚಿದ ಒರಟು ಕಡಲ ಮುರೆನುಲ ಲೆಕ್ಕ ಕಲ್ಕಿಯೇ ಕಣ್ಣು ಕತ್ತಲೆ ಬರೋನು ಮಾರಿದ್ರೆ ತಿಗಲೆ ಪುರ ಕಂಕಲೆ ಕಾವೊಂದು ಆಡ ಪಂಡಿತಾಡ ಪೆದಂಬು ಆತಿರ್ದು ಬತ್ತೆ ದಾದಿ ಈಮೆ ಪೂರ ಬಲ ಇದ್ದಾಳೆ ಕಾವೊಂದು ಬಾ ಉಡಲೆ ಕಟ್ಟಿನ ಸಿಡಿಲು ಮಿಲ್ತಿದ ಒರಟು ಓ ನೀರು ಕೊಂಡ್ರ ನೀರು ಮುಟ್ಟೋರ್ಚಿ ಏನನ್ ಮುಟ್ಟೋರ್ಚಿ ಬನ್ನಿ ತಿಗಲವೆ ತಿಗಲೆ ತಿಗಲವೆ ನಾಪುಡು ತಿಗಲೆ ಏರ ಅಲ್ಲೆಗ ಕುತ್ತಲೆಕ ಒಂದು ನೀರು ಬೇಡ ನೀರು ನೀರು ಕೊರಡ ನೀರು ಬರ್ತಿ ಬಿಡು ಈ ಅಲ್ಲನ ಮುಟ್ಟೋರ್ಚಿ ಲಕ್ಕ ಪಾಯ ಮುಟ್ಟೋರ್ಚಿ ಈ ಈ ಮುಟ್ಟಿನ ನೀರು ಬರ ಈ ಮುಟ್ಟಿನ ನೀರು ಬರ ಅಯ್ಯೋ ಏರಲ್ಲ ಬಲಪ್ಪ ಲಕ್ಕ ಈ ಮುಟ್ಟೋರ್ಚಿ ಈ ಮುಟ್ಟೋರ್ಚಿ ನಿನ್ನಲ್ಲೇ ಕಂತನ ನಿನ್ನಲ್ಲೇ ಕಂತನ ಪುನಃ ಬತ್ತಾವನೆ ಪುನಃ ಬತ್ತಾವನೆ ಏನ ಏನ ಮುಟ್ಟು ತುಕ ಯಾರು ಯಾರಲ್ಲ ಬರ ಒಂಜಿ ದೇವರನ ದಯ ಒಂಜಿ ಇತ್ತುಂಡ ನರಮ್ಮ ನೆನ ಆಯುಷ ಗಟ್ಟಿ ಉಂಡುಂಡ ಏರಲ್ಲ ಆ ಪೊರ್ತು ಒಂಜಿ ಎತ್ತು ಏರು ಸತ್ಯಾಲೆ ಪಂಡಿತ ಏನ್ ಬದುಕದೇನ ಬುಕ ಯಾನಿಲ್ಲ ಎಂಚಲ್ಲರ ಎಂಚಂಡ ಆರೋಗ್ಯ ಪುರ ತುಕ ಬೇಜಾರ್ ಮಲ್ಪರ ಒಂಚೂರು ಆಂಕರ ಹೆಚ್ಚಾಂಡ ದಾದಾಲ್ಪನಿ ಅವು ಇದೆ ಗೊತ್ತಾಂಡತ್ತ ಎಂಚಿನಲ ಈ ಕೈಟಂಜಿಯನ್ನು ಜೀವ ಉರಿಪಾಯ ಮಾರ ಆತ ಪೆದಂಬು ಆತರ್ಲ ಇನ್ನೊಂಜಿ ಚೂರ್ಲ ಮನಸ್ಸುಡು ಜೀವ ಒಂಜತ್ತ ಇತ್ತ ಅಂಡ ಈ ಪಣ್ಣೆಕ್ಕೊಂಜಿ ಸಾರ್ಥಕತೆ ಬತ್ತನ ವೈದ್ಯೋ ನಾರಾಯಣ ಹರಿನ ಪಣಂತತ್ತ ಆ ಪಾತ್ರಕ್ಕೆ ಸಾರ್ಥಕ ಬತ್ತನ ಈ ಅತ ಯಾನು ಒರಿಪಾವಣಂಡ ಆಟೆಗೆ ಆ ಪೊರ್ತುಗೆ ಎತ್ತೋಚವು ಅಂದ್ ಈ ಅತ್ತ ಬತ್ತದೆ ನಾನು ಇಡಲೆ ತಾತನಿ ಯಾನು ಮುಲ್ಪದ ವ್ಯವಸ್ಥೆ ಮಾತ್ರ ಮಲ್ತನಿ ಆಂಡ ಈರು ಬದುಕ್ಯರ ಆ ಪೊರ್ತುಗೀರಿನ ಎತ್ತ ಇನ್ನ ಜನನೇ ಬೇತಳ್ಳಿರು ಜನ ಏರಾಯ್ ನಮ್ಮ ದೇವರು ಮಲ್ಲಾರು ಕಾಯುಗು ಉಸುಲುನು ಕೊರಿನಾರು ದೇವರು ಮಲ್ಲಾರು ಕಾಯುಗು ಉಸುಲುನು ಕೊರಿನಾರು ದೇವರು ಮಲ್ಲಾರು ಕಾಯುಗು ಉಸುಲುನು ಕೊರಿನಾರು ಭೂಮಿಡು ಮಲ್ಲೇರು ಭೂಮಿಡು ಮಲ್ಲೇರು ದಿನಮುಜಿ ಕರಿಪೆರೆ ಬೈದಾರು ದೇವರು ಮಲ್ಲಾರು ಕಾಯಗು ಉಸುಲುನು ಕೊರಿನಾರು ಕಾಯಗು ಉಸುಲಿನು ಕೊರಿನಾರು ನಾಲು ಬಂಡಸಾಲೆದ ದನಿಯಾಂಡಲ್ಲ ಇದ ಏತು ಪಣವಿತ್ತಲ್ಲ ಆ ಪೊರ್ತುಗು ಒವು ತಿಕ್ಕೋಡ ಅವಿನ ಎತ್ತವುನಾರು ದೇವೆ ಇರಿ ಸಾದಿಯ ಬೂಡ್ದಿತ್ತರ್ಗೆ ಮತೀಜಾನಿಗೆ ಆ ಪೊರ್ತುಗು ಪಾಪ ಮೀ ಪುಣ್ಯಾತ್ಮವೇ ಸಾದಿದೆ ಪೂ ಮನಿಪ ಚಾನುಲ್ಲತ ಆ ಜನ ಪಾತೆರ್ನ ತ್ಯಾನುಲ್ಲತ ಆಂಡ ಈರೆ ನಾ ಪೊರ್ತುಗು ಸರಿಯಾದ ಅಲ್ಪರ್ದು ಎರಣ ಮಾತಲ್ಲೆ ತೊಂದು ಗಾಡಿಗೆ ಪಾಡ್ದು ಇಡೆಗೆತ್ತೆ ಇಂಚ ತೂನಗ ಒಂಜಿ ನಮ್ಮನ್ನೆ ಉಸುಳುಂಡು ಗೊತ್ತಾಂಡು ಐಡ್ದಕ್ಕ ದೇವರ ನಿಮಿತ್ತ ಬಾರ ಬಾರ್ದೆ ಅನ್ನ ಪ್ರಯತ್ನ ಮಲ್ತೆ ಈಗ ಜೀವ ಬರ್ಪುಂಡು ಮಾತ ಆಂಡಲ್ಲ ಬುಕ್ಕಲೊಂಜಿ ಸಮಸ್ಯೆ ಇರು ಪೊರ್ತುಡು ಇರಿಗೆ ನೆತ್ತೆರು ಓಡಿತ್ತನು ಈರ್ನ ಗುಂಪುದ ನೆತ್ತೆರು ಮೂಲೆ ಅಂತ ಈಗ ತಿಕ್ಕುನ ಇಜ್ಜ ಅಗತ್ಯಗೂ ತಿಕ್ಕುಜೆ ಮುಳು ಪಿದೈವ್ರಿಗೆ ಏರು ಇರ್ನ ಅಮ್ಮೆ ಆ ಬರ್ತುಗು ಬರ್ಪಿ ಆಂಟೆ ಆ ಬರ್ತುಗು ಉಮ್ಮೆ ನಾವು ದನ್ನ ಮುರಾನಿ ಎಂಕ್ಲ ಪರೀಕ್ಷಾ ಮಲ್ತಿದ್ದಿತ್ತ ಅಂಬೆ ಹುಷಾರಿಜಿಂದ ಮರ್ದು ಬತ್ತಿತ್ತಿ ಆ ಎಂಕ್ಲ ಸಹಾಯಕ್ಕೆ ಬಂಡೆ ಒಂಜಿ ಗುಂಪಣ್ಣ ಐಡ್ದು ಬುಕ್ಕ ಅಂಬ್ಯಾಡ ಬಂಡದು ಅಂಬೆ ಈರೇಗ ನೆತ್ತೇರು ಕೊಡ್ತು ಈರೇನು ಬದುಕಾಯ್ನಿ ಈರ್ನ ಪ್ರಾಣ ಒರಿತ್ತಿನ ದೇವೇರು ಇನಿತ್ತ ದಿನುಟ್ಟ ಆಯೇನಿ ಈರ್ ಮುರಾಣಿ ಪಂಡರತ್ತ ಏನು ಬಾರಿ ಮಲ್ಲ ಜನ ಅಯೇ ಜಿನ ಪುನಃ ಬತ್ತಾವನೇ ಬುಕ್ಕನ್ ಇಂತಿ ನೀರು ಬದುಕೊಂಡ ನಾಯೇ ಎತ್ತನೇದು ಒರಿ ನನ್ನ ಗೊತ್ತಾಂಡ ಈ ಹೆಂಚಿನ ಕೇಂದ್ರ ಎತ್ತಲ್ಲ ಅಡೆಯಲ್ಲಿ ಈ ಬೋಡಿಂದ ಆಯ್ತಾ ಬಲಮೆ ನಿನ್ನಡ ಪಿರಣಗಾತಿನ ನಿಲ್ಲ ಕರುಣೆಗೆ ಸೋದೆಯ ಪಿರಣಗಾತಿನ ಪಿರಣ ಕಾತಿನ ನಿಲ್ಲ ಕರುಣೆಗಳ ಸೋತೆಯ ಮರಣ ಪಲ್ಪಿನ ಪೋಡಿ ತೆರಿದಾಡು ಎಲ್ಗೆ ಮರಣ ಪಲ್ಪಿನ ಪೋಡಿ தெரிதாடு இங்கு தெரிதாடு இங்கு ಮಹಾಬಲ ನಿನ್ನ ಎದುರುಡುಂತುದು ವಾ ಪಾತೆರನ ಪಾತೆರಿಯರ್ನಾಂಡ್ಲ ಯಾನು ಆ ಪಾತೆರನು ಪಾತೆರನ ನೈತಿಕ ಸ್ವಾತಂತ್ರ್ಯನ ಕಳೆಯೊಂದೆ ಯಾನು ನಿನ್ನ ಒಟ್ಟಿಗೆ ನಡತನ ನಡಕೆ ಮಲ್ತನ ವ್ಯವಹಾರವು ಒಂಜಿ ಸರಿಯಾಯಿನ ಅರ್ಥ ಬರಡುಂದಾಂಡ ಎಂಕ್ ನನ ಇಪ್ಪುನ ಒಂಜೆ ಸಾಧ್ಯಮ್ಮ ಬೇತದಾಲ ಸಾಧಿಚ್ಚಿ ನಿನ್ನ ಕಾರು ಪಕ್ಕ ಅಂತಪ್ಪ ಮಲ್ಲಾತಿಗೆದ ಮಿತ್ತ ಮಟ್ಟಡುಲ್ಲೆ ಪನ್ಪುನಂಚಿತ್ತನ ಅಹಂಕಾರದ ಪೊರೆಯನ್ನ ಕಣ್ಣುಗು ಅಂಟದಿತ್ತು ಸಂಬಂಧದ ಬೆಲೆ ದಾನೆ ಮಾನವೀಯತೆದ ಮೌಲ್ಯದಾನೆ ಅಂದ ಪನ್ಪುನೇನು ದೆರ್ತು ದೆರ್ತು ತೋಜಾಯ ಏತೋ ಸರ್ತಿ ನಿನ್ನಡ ಪೆದಂಬು ಪಾತೆರ್ನಗೆ ಈ ಪಂಡದಿತ್ತ ಕರ್ತಂದಾಂಡ ಈರ್ನ ನೆತ್ತೇರು ಎನ್ನ ನೆತ್ತೇರು ರಡ್ಲ ಕೆಂಪೆ ಇರಗೊಲ್ಲ ನೆತ್ತೇರು ಬೋರ್ದಾಂಡ ಯಾನು ಕೊರಡಾ ಉಂದು ಅಂಡ ದೇವೇರು ಎತ್ತು ತುಲ ದೇವೇರು ಮಾತೆಲ್ಲ ಕೆಬಿ ಕೊರ್ಪೇರಿಗೆ ನಮ್ಮ ಎಡ್ಡೆ ಪನ್ನಗಲ ಕೆಬಿ ಕೊರ್ಪೇರಿಗೆ ಹಾಳು ಪನ್ನಗಲ ಕೆಬಿ ಕೊರ್ಪೇರಿಗೆ ಅಪಗಂದಾಂಡ ದೇವೇರು ಆ ಪೊರ್ತುಗೆ ಅಷ್ಟೊಂದು ಪಂತೇರು ತೋಜೋಡು ಇಜ್ಜಿಂದಾಂಡ ನಿನ್ನ ನೆತ್ತೇರು ಇಜ್ಜಿಂದಾಂಡ ಇನಿತ್ತ ದಿನೊಟ್ಟು ಎನ್ನ ಜೀವನ ಒರಿಯುವ ಇಜ್ಜಿ ಜೀವನಡು ಮಾತೆಲ್ಲ ಗೆಂದಿದೆ ಎಂದು ಪನ್ಪುನೊಂಜಿ ಅಹಂಕಾರ ಇಂಕಿತ್ತಂಡು ಅಂಡ ಪ್ರೀತಿನಿ ಅನ್ ಗೆಂದದಿಜ್ಜಾಂಡು ಇನಿತ್ತ ದಿನೊಟ್ಟು ಮರಣನ್ ಗೆಂದಿನೆತ್ತ ಒಟ್ಟಿಗೆ ನಿನ್ನ ಪ್ರೀತಿನಿ ಗೆಂದದೆ ಅಂದ ಪನ್ಪುನ ಒಂಜಿ ಆತ್ಮವಿಶ್ವಾಸ ಎಂಕುಂದಪ್ಪ ಯಾವು ಅಣ್ಣ ನಮ್ಮ ಒಂಜಿ ಎಲ್ಲಿಯ ಮಟ್ಟಿಗೆ ಬಿನ್ನೇರ್ಲೆಕ್ಕ ಈ ಭೂಮಿಗೆ ಬತ್ತನಕ್ಲು ನಮ್ಮ ಬಿನ್ನೇರ್ಲೆಕ್ಕ ಬತ್ತಿನಕ್ಲು ಬಿನ್ನೇರು ಪೋಯ್ಲೆಕ್ಕನೆ ಬಾರಿ ಮರ್ಯಾದಿಡು ಬಾರಿ ಸಂತೋಷಡು ಈ ಭೂಮಿ ಹಿಡಿದು ಪೋವುಡುಗೆ ಅಪಗಂಡ ನಮ್ಮ ದಾದಾನ ಪೋಡು ಪಲ್ನೆ ಏರೆಗಾಲ ಒರಿಯಾಗ ನಮ್ಮ ಎಡ್ಡೆ ಮಲ್ಪೋಡು ನಮ್ಮ ಮುಲ್ಪ ಏತು ಮಲ್ತ ಏತು ತಿಂದ ಏತು ಗಂಟು ಕಟ್ಟಿಯ ಏತು ಕಾಸು ಮಲ್ತ ಪನ್ಪು ನಾವು ಯಮನ ಲೆಕ್ಕೋಗು ಬರ್ಪುಜಿ ಯಮನ ಲೆಕ್ಕೋಡು ಬರ್ಪುಂಡಿ ನಮ್ಮ ಮೂಳು ಪುಣ್ಯ ಏತು ಮಲ್ತದ ಪನ್ಪುನ ಮಾತ್ರೆ ಯಾನು ಎನ್ನ ಎನ್ನ ಕರ್ತವ್ಯ ಅವು ಅಣ್ಣ ಯಾನು ಮಸನಗು ಬಣ್ಣಗ ಪುನೋನು ಪೊತ್ತ ಒಂದಿತ್ತೆ ಆನ ಪುನಃ ಓಡ್ ದುಂಬು ಜನಕ್ಕಳು ನಾವು ಆ ಸ್ಥಿತಿ ಪುಣು ಪನ್ಪುನೇನು ಇನಿಕ್ಕು ತುಯ್ಯ ಯಾನು ಅಣ್ಣ ಯಾನು ಯಾನು ಮಲ್ಪಡ ಇನ್ನ ಬೇಲೇನು ಮಲ್ತೆ ಯಾನ್ಲ ನರಮನಿ ಇರ್ಲ ನರಮನಿ ತೆರಿದು ಮಲ್ತೆ ಏನಾರ್ದಲ್ಲ ದಾದಲ್ಲ ತಪ್ಪಾದತ್ತನ ಮಾಪು ಮಲ್ಪಲಿ ಇಜ್ಜಪ್ಪ ಎನ್ನ ಮನಸ್ಸಿಡಿತ್ತನ ಜಾತಿ ಎಲ್ಲಿಯ ಮಲ್ಲೈ ಪನ್ಪುನಂಚಿತ್ನ ತರತಮ್ಯ ಖಂಡಿತವಾದ ಇನಿಕ್ಕೆ ಯಾನು ಪನೊಂದುಲ್ಲೆ ನನ್ನ ದುಂಬುಗು ಜಾತಿ ಜಾತಿ ಪನ್ಪುನಂಚಿತ್ನ ಆ ಒಂಜಿ ಕೀಳರಿಮೆ ಒರಿ ತೀರ್ಥ ಜಾತಿದಯ ಒರಿ ಮಿತ್ತ ಜಾತಿದಯ ಪನ್ಪುನಂಚಿತ್ನ ಭೇದ ಭಾವ ಎರಡಲ ಯಾನು ಮಲ್ಪಾಯ ದಾಯಿ ಬ್ರಹ್ಮದೇವರು ಪ್ರತಿ ಒಂಜಿ ಜೀವರಾಶಿಯನ್ನು ಸೃಷ್ಟಿ ಮಲ್ಪುನಗಲ ಪ್ರತಿ ಒಂಜಿ ಜೀವರಾಶಿಗಳ ಐತವೇ ಆಯ್ನಂಚಿತ್ತನ ಯೋಗ್ಯತೆಲ ಪ್ರತಿ ಒಂಜಿ ಜೀವರಾಶಿಗೆ ಬದುಕರ ಹಕ್ಕಲ್ನ ದೇವೇರು ಕೊರ್ತುಂಡು ನಮ ಅತ್ತತ್ತ ಬೊಕ ನಮ ಎಲ್ಲಿಯ ಮಲ್ಲ ತೀರ್ಮಾನ ಮಲ್ಪರ ನಮ ಏರು ಈ ಪಂಡಿ ಲೆಕ್ಕನೆ ನಮಲ ಮೂಜಿ ದಿನತ್ತ ಬ್ಯಾರಗು ಬೈದನಕುಲು ಆಂಡ ಒಂಜಿ ಎಂಕ ನಿನ್ನಡ ಬಾರಿ ಸಂತೋಷ ಆಯ್ನ ಗೊತ್ತುಂಡ ಈ ಎನ್ನ ಪಿರನ ಪೋಪುನ ಪೊರ್ತುಗು ನೆತ್ತೇರು ಕೊರಿಯತ್ತ ನೆತ್ತೇರು ದಾನ ಪ್ರಪಂಚಡು ಮಾತೆರ್ಲ ಪನ್ಪೇರು ಬಾರಿ ಮಲ್ಲ ದಾನ ಅನ್ನದಾನ ಮಲ್ತೆ ಯಾನು ದೇವಸ್ಥಾನಗ ಆತು ಕೊಡುಗೆ ಕೊರಿಯೆ ಯಾನು ದೇವರಿಗೆ ಬಂಗಾರ ಕೊರಿಯೆ ನಿಜವಾದ ಒತ್ತು ದಾನೋಡು ಶ್ರೇಷ್ಠವಾಯಿನ ದಾನ ರಕ್ತದಾನ ದಾಯಪನಿಗೆ ಬಂಗಾರಗ ಇತ್ತ ಇನಿಕಾನಗ ಕೋಟಿ ಗಟ್ಲೆದ ಬಿಲೆ ಇಪ್ಪು ಬಂಗಾರದ ಕ್ರಯ ಆ ನಮ್ಮನೆ ಆಕಾಶದ ಎತ್ತರಗೆ ಏರ್ದಿಪ್ಪು ಆಂಡಲ ಬಂಗಾರದೆಪ್ಪರ ಸಾಧ್ಯ ಉಂಡು ಬಂಗಾರದ ಬಿಲೆನು ಕೊರ್ನಲ ನೆತ್ತೆರ್ನು ಸಂಗ್ರಹ ಮಲ್ಪರ ಸಾಧ್ಯ ಇಜ್ಜಿ ಅಂಚಿನ ಆತ ಬಂಗೊಡಿಪ್ಪುನಂಚಿತನ ನೆತ್ತೆರ್ನು ಈ ದಾನ ಮಲ್ತತ್ತ ನಿನ್ನಾತಮಲ್ಲ ದಾನಿ ಏರುಲ್ಲೆ ಪನ್ ನನೊಂಜಿ ಆಲೋಚನೆ ಮಲ್ಪಡಾಯಿನಂಚಿತ್ತನ ವಿಷಯ ಎನ್ನಲೆಕ್ಕಂತನ ಕೋಟ್ಯಾಧೀಶ್ವರನಕಲು ಪ್ರಪಂಚಡ್ ಏತೋ ಜನ ಉಲ್ಲೇರು ಆಂಡ ನೆತ್ತೆರು ಕೊರ್ಪುನ ಏರ್ಲ ಕೋಟ್ಯಾಧೀಶ್ವರ ಅತ್ತು ಮಧ್ಯಮ ವರ್ಗದ ಮಾತ್ರ ನೆತ್ತೆರು ದಾನ ಮಲ್ಪುನ ಉಂದು ನೆನಪು ದಿವನಡಾಯಿನಂಚಿತ್ತನ ವಿಷಯ ದಾಯೆ ಪಾಪದಾಯಗ ಮಾತ್ರ ಮಾನವೀಯತೆದ ಮೌಲ್ಯದ ಬೆಲೆ ಗೊತ್ತಿಪ್ಪುನ ಬೊಕ್ಕರಿಯನ ಪಿರನ ಉರಿಪೋಡು ಪನ್ಪುನಂಚಿತ್ತನ ಮನಸ್ಥಿತಿ ಇಪ್ಪುನ ಪಾಪದಾಯಗ ಮಾತ್ರ ಮಲ್ಲಾಯಗಿಜ್ಜಿ ಆಂಡ ದಾನ ಮಲ್ಪುನ ಪಂಡಿತರ್ನಕಲು ಒರಿ ಪಾಪದಾಯಗ ನೆತ್ತೆರು ಬೋಡು ಬಂಡ ಆ ನೆತ್ತೆರ್ನ ಕೊರ್ಪುಜೇರಿ ಕಾಸು ಕೊರ್ದೆ ಕುಡ ಈ ವ್ಯವಸ್ಥೆ ಮಲ್ಪು ಮಲ್ಲಾಯಗ ಬೋಡು ನಾನಗ ದಾಲಜ್ಜಿ ಮೂಲಿ ಇಜ್ಜಿನ್ನಲ್ಲ ಒಲ್ಪರ್ದಲ್ಲ ತರ್ಪಾದು ಕೊರ್ಪೇರು ಅಂಚಾದಿಯಾನಂ ಪ್ರತಿ ಒರಿಯಡಲ ಕೈ ಮುಗ್ಗಿದು ಕೇಂಡೊನ್ನ ಈತಿ ಎಂಕ್ಲು ದೇವರಿಗೆ ದಾಲ ಕೊರ್ತಿಜ ಎಂಕ್ಲೆಗೆ ದಾನ ಮಲ್ಪೊಡುಂಡು ದಾದ ಕೊರಲಿ ದಾದ ಕೊರಲಿಂದ ಏರ್ಲ ಆಲೋಚನೆ ಮಲ್ಪೊಡ್ಚಿ ಮೂಜಿ ತಿಂಗೊಲ್ಗು ಒರ ನಿಕುಲು ನೆತ್ತೆರ್ ದಾನ ಮಲ್ಪುಲೆ ಐದು ಮಿತ್ತದ ದಾನ ಇಜ್ಜಿ ಮೂಜಿ ತಿಂಗೊಲ್ಗೊರ ಕೊರಿಯರ ವರ್ಷ ಕೊರ ಅಲ್ಲ ನೆತ್ತೆರ್ ಕೊರ್ಪುನ ಮನಸ್ಸು ಮಲ್ಪ ಕೊರ್ಲೆ ಅವೇತೋ ಜೀವಲೇನು ಒರಿತನಂಚೇತನ ಪುಣ್ಯ ನಿಕಲ್ನ ಜೀವನಗ ಬರ್ಪುನೊಂದು ಪನೊಂದು ನಿಕ್ಕಲ ಕೈ ಮುಗ್ಗಿಯೊಂದು ಯಾಲ್ನ ನನ್ನ ವರ್ಷಗೊರ ಎದುರು ದವಾಖಾನೆ ಕಟ್ಟುವರ ಕಟ್ಟುಜಿ ಕಟ್ಟುವೆ ಕಟ್ಟುವೆ ಕಟ್ಟುನ ಕಟ್ಟುನ್ನೆ ಯಾನ್ ಪಂಡಿ ಬಾತೇರನ್ ತಪ್ಪುನ ಪ್ರಶ್ನೆನೇ ಇಜ್ಜಿ ಕಟ್ಟುನ ಕಟ್ಟುನ್ನೆ ಆಂಡ ನನ್ನ ನಿಕ್ ವಿರೋಧವಾದ ದವಾಖಾನೆ ಅತ್ತು ಇಂಬಿಯೆ ಇಂಬಿಯಲೆಕ್ಕಂತನ ಇಂಬಿಯೆ ಏನನ್ನ ನೆತ್ತೆರಡು ಬದುಕಾಯಿ ಯಾನ ನೆತ್ತೆರು ಕೊರ್ಪೆ ಅಂದ ತೀರ್ಮಾನ ಮಲ್ತೆ ಅವಿಯೇತೋ ಜನ ನೆರ್ದು ಎಲ್ಲ ಸ್ಫೂರ್ತಿ ಪಡೆದ ನೆತ್ತೆರು ಕೊರ್ಪೇರು ನಂದ ಐನು ಸಂಗ್ರಹ ಮಲ್ಪರ ಒಂಜಿ ಕೇಂದ್ರ ಬೊರ್ಚ ರಕ್ತ ನಿಧಿ ಒಂಜಿ ಮಲ್ಲ ಮಲ್ಪುಲಿ ಐನೊಂಜಿ ಮಲ್ಲ ಯಾನೆ ಈತು ಬೊರ್ತು ಮುಲ್ಪ ಕಾತನೆ ದಾಯ ಗೊತ್ತುಂಡೆ ಯಾನೆ ಅಂಬೇರು ಉಂತುಲ ಅಂದ್ ಬಂಡೇರಿ ಅಂಬೇರಂಡ ದಾದ ಬಂಡೇರು ಗೊತ್ತುಂಡೆ ಈ ಉಂತುಲ ಉಸಾರಿಯಾ ಏರ್ನಾಂಡ ಸಂತೋಷೋಡು ಪೋಲಿ ಮುಲ್ಪ ಒಲ್ಲದಲ್ಲ ಹೆಚ್ಚು ಕಮ್ಮಿ ಅಂಡ ನಿನ್ನ ಮಸನಿಗೆ ಕೊನೋಲಿ ಅತ್ತ ಉಂತುಲ ಅಂಡ ಕಡೇಕಲ ಈ ಒಂಜಿ ಪಂಡಿತ ದಾಲೊಂಜಿ ಒಗ್ಗರಣೆ ಪಾಡಂದ ಬಿಡು ಪೂಜೆ ಅತ್ತ ಮಾರ ಅಂಚ ದಾಲಜ್ಜಿ ದಾದ ಈರೆ ಲೆತ ಬತ್ತನೆ ಇದೆ ಉಸಾರ ಅಂಡ್ಲ ಮುಲ್ತು ಲೆತ ಬೋಡೆ ಸರಿ ದಾಲ ಹೆಚ್ಚು ಕಮ್ಮಿ ಅಂಡ್ಲ ಕೊನೋಡ ಆಯನಿ ಅತ್ತ ಅಂಚಾದ ಎಂಕ್ ಈತೆರ್ಲ ಖುಷಿ ದಾದ ಗೊತ್ತುನಿ ಈರೇ ಗೊಂಜಿ ಜ್ಞಾನೋದಯ ಅಂಡತ್ತ ಐಟ್ಲ ರಕ್ತದಾನದ ಬಗ್ಗೆ ಪಂಡರ ನಾನ ಆಜಿ ತಿಂಗಳು ಗೊರ ನಮ್ಮ ದವಾಖಾನೆ ರಕ್ತದಾನ ಶಿಬಿರ ಮಲ್ಪೆರಂಡು ಎಂಕೊಲ್ಲ ಮದತ್ತು ಪೋಣು ಈ ನೆನಪು ಬುಟ್ಟ ಇತ್ತೆ ಬೇರೆಗ್ ತಯಾರು ಮಂತನ ಕನಕ ಅಂಚನೆ ಉಂಡು ಅವತೆ ಇಪ್ಪಡಾತ್ ಈರೆಗ್ ಮಿನಿ ಬೋಡವ ಓ ಮಗ ಅಂಚತ್ತೆ ಏರೆಗ್ಲಿ ಇತ್ತೆ ನೀರು ಬಂಡಾರ ಅವು ಏರಡಲ್ಲ ಕಡಪುಡ್ಕ ಜನ ಮಲ್ಲಾರು ಕಾಯಗು ಉಸುರುನು ಕೊರಿನಾರು ದೇವರು ಮಲ್ಲಾರು ಕಾಯಗು ಉಸುರುನು ಕೊರಿನಾರು ಆಶ ಕ್ಲೇಶ ದೋಷವೆಂಬ ಏಳು ಮುಳುಗಿ ಅವನ ಪಾಶಕ್ಕೊಳಗಾಗದೆ ನಿರ್ದೋಷಿಯಾಗು ಸಂತೋಷಿಯಾಗು ಕಾಶಿ ವಾರಣಾಸಿ ಕಂಚಿ ಕಾಳಹಸ್ತಿ ರಾಮೇಶ್ವರ ಏಳು ದೇಶ ತಿರುಗಿದರು ಬಹುದೇನು ಅಲ್ಲಿ ಹೋದೇನು ದೋಷನಾಚಿ ಕೃಷ್ಣವೇಣಿ ಗಂಗೆ ಗೋದಾವರಿ ಭವನಾಚಿ ತುಂಗಭದ್ರೆ ಯಮುನ ವಾಸದಲ್ಲಿ ಉಪವಾಸದಲ್ಲಿ ಮೀಸಲಾಗಿ ನಿಂತು ಜಪ ತಪ ಹೋಮನೆ ಮಗಳ ಕೇಸುಮಾರಿ ಮಾಡಿದರು ಫಲವೇನು ಈ ಛಲವೇನು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಯಾನಲ್ಲ ತನ್ನದಲ್ಲ ತಾನಲ್ಲ ತನ್ನದಲ್ಲ ಆಚೆ ಬರವಲ್ಲ ಮುಂದೆ ಬಾವುದಲ್ಲ ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ಕರದಳು ಪರಜುವಾದ ಗುಜದಾರಿಗೆ ಗರುಜದಿ ಭಗುತರ ಬೊರೆವ ಬಗೆ ಉರಗ ಭೋಜನನ ಕುಮಾರ ಗಜವದನನ ಜರಣ ಗಮನಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿದೆ ಗಜಮುಖರವಾಗಿ ಗಣಪಗಿ ಯಕ್ಷ ತೆಲಿಕೆ.